ಈ ಕುಲ್ಲು ಊರೆಲ್ಲ ಹಾಯಿಂದ ಪಲ್ಲೆ ನೆಟ್ವರ್ಕ್ ಬಕ್ಕ ಪೋಂಡ ಭಾರಿ ಕಷ್ಟ ಆಪುಂಡು. ಬರ್ಪೀರ ಬರ್ಪೀರು. ಇನ್ನು ಕರೆಕ್ಟ್ ಟೈಮಿಗೆ ಬೈದೇನು ನನ್ನ ಏರ್ಪುರ ಬೈದರು ಅವರ ಹಾಯಿಂದ ಮನ್ಪುಲಿ ಒಂಜಿ ಜನ ಬತ್ತೆ ಏರ್ಪುರ ಬೈದವರ ಹಾಯ್ ಮನ್ಪುಲೆವಾ ನನ್ನ ಸ್ಪೆಕ್ಸ್ ದಿ ಓಡಾಕೊಂಡು ನನ್ನ ಪೂರವರ ಬರಡ ಐಡ್ದಕ್ಕೆ ಒಂಜಿ ಸೋರ್ತಿದೆ ತೊಂದುಲ್ಲೆ ಅನ್ನು. ಹಾಯ್ ದಿವ್ಯ ಪೂಜಾರಿ ಹಾಯ್, ಶ್ರೀದೇವಿ ಶೆನೈ ಹಾಯ್, ದೀಕ್ಷಿ ಶೆಟ್ಟಿ ಹಾಯ್. ಇತ್ತೆ ನಾನು ಪೂರ ಬರನಾಡು ಬತ್ತಿನ ಮುಟ್ಟ ಒಂಚೂರು ಪಾತೆಲೆ ದಾಗಂದು ಪನಗ ಪೂರ ನೆದುರು ಒಂಜಿ ದೆಪ್ಪುಗ ಬಣ್ಣದು ಸೋರ್ತಿ ದೆಪ್ಪುಗ ಬಣ್ಣದು. ಓಕೆ ಅಪ್ಪ ಒಂಜಿ ಪೂರೆಗ್ಲ ಪಾರದರ್ಶಕವಾದ ನಿಕ್ಲಿಗೆ ಮಾತೆರೆಗ್ಲ ಎದುರು ಲೈವ್ ಉಡೆ ತೂಪೋಲೆ ತಾ ಏರು ವಿನ್ನಾಸಂದು. ಸಂಜನಾ ಪೂಜಾರಿ ಹಾಯ್ ಫ್ರಮ್ ದುಬೈ. ನಮೃತ ಕುಲಾಲ್ ಓ ಇಂಚಿನ ಬ್ಲೂಟೂತ್ ಆನ್ ಉಂಡ ಇನ್ನು ಆಂದಿತ್ತನ ಬ್ಲೂಟೂತ್. ಓಕೆ ಬಲ ಮೂರು ಕುಲ್ಲು ಹಾಯ್ ಅಮ್ಮಿ ಅಮ್ಮಿ ಪ್ರಫುಲ್ಲ ಶೆನೈ ಹಾಯ್. ಪೂರೆಲ್ಲ ಬತ್ತೀರ ಅವರ ಬರನಾಡು ಪೂರ 24 ಜನ ಉಳ್ಳೇರು. ಫಸ್ಟ್ ಆಫ್ ಆಲ್ ಪುನೀತ್ ರಾಜ್ ಫಸ್ಟ್ ಆಫ್ ಆಲ್ ಮಾತೆರೆಗ್ಲ ಪಾರ್ಟಿಸಿಪೇಟ್ ಮಲ್ದಿನಕ್ಲೆಗ್ ಮಾತೆರೆಗ್ಲ ಎನ್ನ ಉಡಲ್ ದಿಂಜಿ ಸೊಲ್ಮೇಲು ವಿನ್ನರ್ದ ಪ್ರೈಸ್ ಉಂಡತ ಕ್ಯಾಶ್ ಪ್ರೈಸ್ ಉಂಡತ ಅವು ಎಲ್ಲಿ ಅಮೌಂಟ್ ಉಂಡಲ್ಲ ಪೂರೆಲ್ಲ ಮೋಕೆದಿದ್ದು ಫಸ್ಟ್ ಆಫ್ ಆಲ್ ಪಾರ್ಟಿಸಿಪೇಟ್ ಮಲ್ದಾರು ಐಕ್ ಆ ಒಂಜಿ ನಿಕ್ಲ ಪ್ರೀತಿಗೆ ಮಾತೆರೆಗ್ಲ ಯಾನೊಂಜಿ ದಾದ ಪನ್ಪೆರೆ ಉಡಲ್ ದಿಂಜಿ ಸೊಲ್ಮೇಲೊಂದು ಪನ್ಪೆರ್ನ ಮಸ್ತ್ ಖುಷಿ ಆಡು ಮಾತೆಲ್ಲ ಪಾರ್ಟಿಸಿಪೇಟ್ ಮಲ್ದಿರು. ಬಕ ಹೆಚ್ಚಿನ ಕುಲು ಎಂಕ್ ಪೂರ ಇನ್ಸ್ಟಾಗ್ರಾಮ್ ಕಡಪುರ ಒಂದಿತ್ತೇರು ಪ್ರೈಸ್ ಪೂರ ಪಣ ಏತ್ ಡ್ರೆಸ್ ಅಂದು ಅಲ್ಪ ಡ್ರೆಸ್ದ ರೇಟೆಲ್ಲ ಉಂಡು ಕನಗೆ ಆಯ್ತು ಉಲ್ಲಾಯ್ಡು ಉಂಡು ಡ್ರೆಸ್ ರೇಟೆಲ್ಲ ತುಪ್ಪ ಆಯ್ತು ಟ್ಯಾಗ್ ಉಂಡು ತೌಲ ತುಪ್ಪವೇನು ಆಯ್ತು ಬ್ಲ್ಯಾಕ್ದ ಬ್ಯಾಗ್ದು ಉಲ್ಲಾಯ್ಡು ಉಂಡು ಇಡಿಗನ ಬ್ಯಾಗ್ ಇಡಿಗನ ಏನೈತೆ ನಿಕ್ಲಿಗೆ ಪ್ರೈಸ್ ಇಲ್ಲ ತೂಪವೇ ಅಂದು ಮಸ್ತ್ ಜನ ಕೆಲದಕ್ಕಳು ಕಮ್ಮಿ ಪಂತಾರೆ ಕೆಲದಕ್ಕಳು ಇತ್ತೆ ತೂಪವೇನ ಐತೆ ಪ್ರೈಸ್ ಟ್ಯಾಗ್ ಬಕ ವಾ ಶಾಪ್ಡ್ ದೇದಿನಿಂದಲ ಪನ್ಪೆ ಮಸ್ತ್ ಜನ ಕಮ್ಮಿ ಪಂತೀರು ಕೆಲದಕ್ಕಳು ಜಾಸ್ತಿ ಪಂತೀರು ಕೆಲದಕ್ಕಳು ಕರೆಕ್ಟ್ ರೇಟ್ ಪಂತೀರು ಅಂಚಾದು. ಅರುಣ ಸಿಸ್ಟರ್ ಅರುಣ ಶೆಟ್ಟಿ ಹಾಯ್ ಸಿಸ್ಟರ್ ಅಂತೀರು. ಶುಭ ಕೀರ್ತನ ಪ್ರವೀಣ್ ಹಾಯ್ ಗುಡ್ ಈವ್ನಿಂಗ್ ಪಾಡ್ದಿರು ಅಂಚ ಮಾತೆರೆಗ್ಲ ಪಾರ್ಟಿಸಿಪೇಟ್ ಮಂದಿ ಮಸ್ತ್ ಖುಷಿ ಉಂಡು ಒಂಜಿ ನಿಕ್ಲಿಗೆ ಒಂಜಿ ಜೋಶ್ ಉಂಡತ್ತ ಈ ಜೋಶ್ ನಿಕ್ಲ ಇಂಚನೆ ಉಪ್ಪಡು ಇತ್ತೆ ಈ ಟೈಮ್ ಉಂಡತ್ತ ಒಂದಿತ್ತೆ ಈ ಟೈಮ್ದ ಅಂದು ಪನ್ಪೇರು ನಮ್ಮ ಒಂಜಿ ಮೊಸರು ಕುಡಿಕೆದ ಬಕ್ಕ ಒಂದೊಂಜಿ ಸೆಪ್ಟೆಂಬರ್ದೊಂಜಿ ಎನ್ನಲೆ ಕೊಡೋಜಿ ನಿಕ್ಲೆ ಕ್ಯಾಶ್ ಪ್ರೈಸ್ ಅತ್ತ ಅಂಚೆನೆ ಯಾನ್ನ ದಸರಾಗ ಪಿರದಿ ಒಂದುಲ್ಲೆ ಅಮೌಂಟ್ ಅಂತೆ ಜಾಸ್ತಿ ಇಪ್ಪುಂಡು. ಓಕೆ ಸೊ ಎಂಕ್ ತೂಯರ ಬೋರ್ಡು ನಿಕ್ಲು ಏತು ಜನ ಎಂಕ್ ಸಪೋರ್ಟ್ ಮನ್ಪೋರು ಪಣ್ಣದು ಕಾಸದ ಪ್ರಶ್ನೆ ಎತ್ತು ಎಂಕ್ ಸಪೋರ್ಟ್ ಏತು ಜನ ಮನ್ಪೋರು ಏತು ಜನ ಎನ್ನ ಮಿತ್ತು ಪ್ರೀತಿ ರಿಯಲ್ ಅದಲ್ಲ ಉಂಡು ಪಣ್ಣದು ಎಂಕ್ ತೂಯರ ಬೋರ್ಡು. ಸೊ ನೆಕ್ಸ್ಟ್ ದಸರಾಗ ಪಿರ ಎನ್ನ ಕ್ಯಾಶ್ ಪ್ರೈಸ್ ಉಂಡತ ಅವು ಅಂತೆ ಜಾಸ್ತಿ ಇಪ್ಪುಂಡು ಅಮೌಂಟ್ಲ ಒಂತೆ ಜಾಸ್ತಿ ದೀಪೇನು ಮಾತೆರೆಗ್ಲು ಒಂಜಿ ಪನ್ಪಿನಿ ಪೂರೆಲ್ಲ ಸಪೋರ್ಟ್ ಮನ್ಪುಲೆ. ಓಕೆ ಸಪೋರ್ಟ್ ಮಂತ್ ನಾಡ ಖಂಡಿತ ಬದಲ ನಿಕ್ಲಿಗೆ ನಾನು ಸ್ವಿಚ್ ವರ್ಡ್ ಹೀಲಿಂಗ್ ಕೊಡಲ್ಲ ಖಂಡಿತ ಬದಲ ಎನ್ನ ವ್ಯೂಸ್ ಏರೋಡು ವ್ಯೂಸ್ ಏರ್ ನಾನು ಖಂಡಿತವಾದ್ಲ ನಿಕ್ಲಿಗೆ ಸ್ವಿಚ್ ಬೋರ್ಡ್ ಹೀಲಿಂಗ್ ಕೊಡ್ಲ ಬರ್ಪು ಮಸ್ತ್ ಜನ ಮನ್ಪೇರು ಮ್ಯಾಮ್ ಇರ್ನ ಸ್ವಿಚ್ ಬೋರ್ಡ್ ಹೀಲಿಂಗ್ ಕೊಡ್ ಕಮ್ಮಿ ಆಯ್ತು ನಂದು ದಯಗಂದು ಪನ್ಕ ನಿಕ್ಲು ವ್ಯೂಸ್ ತೂವೊಂದು ಪರ್ ವ್ಯೂಸ್ ಕಮ್ಮಿ ಇತ್ತು ನನ್ನ ನಮಕ್ಲು ಒಂದು ಇಂಟ್ರೆಸ್ಟ್ ಬರ್ಪುಜಿ. ಫಸ್ಟ್ ಆಫ್ ಆಲ್ ದುಂಬು ಪುರ ಎಡ್ಡೆ ಬರೋದಿತ್ತು ದುಂಬು ಎಡ್ಡೆ ಬರೋದಿತ್ತು ಪಂಡ ಯಾನು ಮ್ಯಾನಿಫೆಸ್ಟೇಷನ್ ಹೈಲೈಟ್ಸ್ ಮಂತೊಂದು ಇಜ್ಜಂಡು ಯಾನ್ ಕಾಂಟ್ರವರ್ಸಿ ಟೈಟಲ್ ಮಾಡೋದಿತ್ತೆ ಗೊತ್ತಾಡ. ಸೊ ಎನ್ನ ಮಗೆ ಅವಡು ಬಕ್ಕ ಎನ್ನ ಕಣ್ಣನೆ ಅವಡು ಪನ್ನೊಂದಿತ್ತೇರಿ ಕಾಂಟ್ರವರ್ಸಿ ಜಾಸ್ತಿ ತಮ್ಮನೇಲಿ ಪಾಡೋಚಿ ದಯಗಂದು ಪನ್ನ ನಾವು ಟೆಂಪರರಿ ಗೊತ್ತಾಡ ಏಪಲ ಕಾಂಟ್ರವರ್ಸಿ ಪೆಟ್ಟದನೆ ಪಾಡೋದಿತ್ತು ನಾಡ ಜನಕ್ಲೆಗೆ ತೂಪಿನ ಉಲೈಡ್ ತೂಪುಜೇರಿ ಸ್ವಿಚ್ ಬೋರ್ಡ್ ಹೀಲಿಂಗ್ ಕೋಡ್ ಉಲೈಡ್ ತೂಪುಜೇರಿ ಯಾನು ಸ್ವಿಚ್ ಬೋರ್ಡ್ ಹೀಲಿಂಗ್ ಕೋಡ್ ಕೊಡ್ತೆ ಉಪಯುಕ್ತ ಮಾಹಿತಿ ಇನ್ನೊಂದು ಜಸ್ಟ್ ಒಂಜಿ ದಾದ ಗೊತ್ತು ನಮ್ಮ ಮಕ್ಕಳು ತಮ್ಮನೇಲಿ ಬಕ್ಕ ಟೈಟಲ್ ತೂದು ಎಂಕ್ ಜಡ್ಜ್ ಮನ್ಪೇರು ಎಷ್ಟೋ ಜನ ನೆಗೆಟಿವ್ ಕಮೆಂಟ್ಸ್ ಪಾಡ್ನಲ್ಲಿ ಒಪ್ಪುಡು ದಯಗಂದು ಪನ್ನಗ ಜಸ್ಟ್ ಒಂಜಿ ನಮ್ಮ ಒಂಥರ ವ್ಯೂಸ್ ಬರ್ರಿಗೋಸ್ಕರ ಕಾಂಟ್ರವರ್ಸಿ ಪಾಡ್ದಪ್ಪ ತಮ್ಮನೇಲಿ ಬಕ್ಕ ಟೈಟಲ್ ಆ ಟೈಟಲ್ ತೂದೇಂಡತ್ತ ಜನಕ್ಕಲೇನು ಆ ಮೆರ್ನ ಪೆಟ್ಟದ ಒಂದು ಒಂದು ಏನ್ವೇರು ಮ್ಯಾನಿಫೆಸ್ಟೇಷನ್ ಉಲ್ಲಾಯ್ಡದಾದ ಒಂದೊಂದು ತೂಪುಜೇರು. ಸೊ ಎಂಕ ವ್ಯೂಸ್ ಕಮ್ಮಿ ಆಂಡಲ್ಲ ಮಲ್ಲೇಜಿ ಆನಿತ್ತು ಒಂಜಿ ಕರೆಕ್ಟ್ ಒಂಜಿ ಟೈಟಲ್ ಪಾಡ್ದು
ಪಾಡೊಂದುಲ್ಲೇನು. ಸೊ ನಿಕುಲು ತೂವೊಂದಿಪ್ಪಾರು ಎಂಕ್ ಮೇಯ್ನ್ ಪಂಡ ವ್ಯೂಸ್ ಹೈ ಅವಡು ರೇಸ್ ಅವಡು ವ್ಯೂಸ್ ರೇಸ್ ಆಂಡ ಎಂಕ್ ಒಂಜಿ ಇಂಟ್ರೆಸ್ಟ್ ಬರ್ಪುಂಡು ಉಮೇದ್ ಬರ್ಪುಂಡು. ಓಕೆ ಯಾನಿಕುಲು ದಾಲ ಕಮೆಂಟ್ ಓದೊಂದಿಜ್ಜೆ ನಾನು ಪನೊಂದೇ ಬೋಂದಿಲ್ಲ. ಸೊ ಮಾತೆರ್ಲ ಒಂಜಿ ಸಪೋರ್ಟ್ ಮನ್ಪುಲೆ ಫ್ರೆಂಡ್ಸ್. ಖಂಡಿತವಾದ್ಲ ಮಸ್ತ್ ಜನ ಎತೋ ಜನ ಫೈನಾನ್ಷಿಯಲಿ ಮಸ್ತ್ ವೀಕುಲ್ಲರು ಅಕ್ಲೆಗೋಸ್ಕರ ಯಾನ್ ಸಪೋರ್ಟ್ ಮನ್ಪುವೆನು. ಬಕ್ಕ ರಡ್ಡನೆ ಪಂಡ ಇನಿ ಅನ್ನಿಕ್ಲೆಗ್ ಒಂಜಿ ಎಲ್ಲಿ ಒಂಜಿ ಹೀಲಿಂಗ್ ಕೊಡ್ಕೊಡ್ಪೆ ಅದ್ಭುತ ರೀತಿಡ್ ಒಂಜಿ ಟಕ್ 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 ಒಂದು ಮ್ಯಾಜಿಕ್ ಟೈಪ್ ಒಂಜಿ ವರ್ಕ್ ಆಪುಂಡು ತೂಲೆ ಅಂದತ್ತ ತೂಲೆ ಮಸ್ತ್ ಜನಕ್ಕೆ ಎತೋ ಜನ ಪಾಪಲ ಓಂದೆತ್ತು ದುಪ್ಪೇರು ಸಾಲ ಸಂದೇರ ಆ ಒಂದು ಪೂಜಿ ಅಕ್ಲೆಗ್ ಇನ್ಕಮ್ ಸೋರ್ಸ್ ಇಲ್ಲ ಯಾವ ಜಿಂದು ಪನ್ಪೇರು ಅಕ್ಲೆಗ್ ಒಂಜಿ ರಡ್ಡ್ ನಂಬರ್ ಕೊರ್ಪೇನೆ ಹೀಲಿಂಗ್ ಕೊಡೋ ನಂಬರ್ ತೂಲೆ ಎಂಚ ಚೇಂಜಸ್ ಆಪುಂಡು. ಬಕ್ಕ ಏನು ಗುರುವಾರ ದೀನಿ ಪಂಡ ಗುರುವಾರ ಇನಿ ಸಾಯಿಬಾಬನ ದಿನ ಐಕೋಸ್ಕರ ಯಾನು ಇನಿಯದಿಯೇ ಅದಾಗಂದು ಪನ್ನಗ ಮಾತೆರೆಗ್ಲ ಒಂಜಿ ಎಡ್ಡೆ ಅವಡು ಪಂಡದು. ಫಸ್ಟ್ ಆಫ್ ಆಲ್ ಅಂಚ ಎನ್ನ ಬಾಬನ ದಿನದ ಐಕು ಗುರುವಾರ ದಿಯ ಕೋಡದ ದಿನದ ಬದಲು ಅಂಚ ದಿವ್ಯ ಶೆಟ್ಟಿ ಇತ್ತೆ ಮಸ್ತ್ ಜನ ಪಾಪ ಪಾಡೋ ಒಂದು ಪೋಯರು ಅವಿ ಸೊ ಪ್ಲೀಸ್ ಎಕ್ಸ್ಪ್ಲೇನ್ ಇನ್ ಕನ್ನಡ ಆರ್ ಇಂಗ್ಲೀಷ್. ಯಾಕಂದರೆ ಒಬ್ಬರು ಹಾಕಿದ್ದಾರೆ, ಯಾಕಂದರೆ ನೋಡಿ ನನ್ನದು ತುಳು ಚಾನಲ್. ಓಕೆ ನಿಮಗೆ ಬೇಕಿದ್ದರೆ ಚೇಂಜಸ್ ಬೇಕಿದ್ದರೆ ನಾನು ಕನ್ನಡ ಸಹ ಮಾಡ್ತೇನೆ ತುಳು ಸಹ ಮಾಡ್ತೇನೆ. ಯಾರಿಗೆಲ್ಲ ಕನ್ನಡ ಮತ್ತು ತುಳು ಮಿಕ್ಸ್ ಬೇಕಂತ ಇದ್ದೀರಾ ಅವರೆಲ್ಲ ನನಗೆ ಒಂದು ಸಲ ಇಲ್ಲಿ ಹಾಕಿ ಅಂತೆ ಕನ್ನಡ ತುಳು ಎರಡು ಸಹ ಮಿಕ್ಸ್ ಮಾಡಿ ಹಾಕಿ ಅಂತ ಖಂಡಿತವಾಗ್ಲೂ ಮಾಡ್ತೇನೆ ನಾನು. ಯಾಕಂದರೆ ಅದರದ್ದೇ ಸಪ್ರೇಟ್ ಚಾನಲ್ ಇಡಲಿಕ್ಕೆ ಆಗೋದಿಲ್ಲ. ಯಾಕಂದರೆ ನನ್ನದು ಒಂದು ರಿಯಲ್ ಎಸ್ಟೇಟಿದು ನನ್ನದೊಂದು ಚಾನಲ್ ಇದೆ, ಮತ್ತು ಒಂದು ಹಿಂದಿಯಲ್ಲಿ ಒಂದು ಚಾನಲ್ ಇದೆ. ನಾನಂದರೆ ಸಾಯಿಬಾಬನ ಭಕ್ತಿ ಅಲ್ಲ, ಹಿಂದಿಯಲ್ಲಿ ಒಂದು ನನ್ನದು ಮೋಟಿವೇಶನ್ ಚಾನಲ್ ಇದೆ, ಮತ್ತು ಇದು ಒಂದು ತುಳು ಒಂದು ಚಾನಲ್. ಹಾಗೆ ನನಗೆ ಎಲ್ಲದಕ್ಕೆ ಟೈಮ್ ಸಾಕಾಗೋದಿಲ್ಲ. ಅದಕ್ಕೋಸ್ಕರ ಮಿಸ್ಟರ್ ರಿಚ್ ಕಿಡಿ ಲವ್ ಫ್ರಮ್ ಮ್ಯಾಂಗ್ಳೂರು ಹಾಯ್. ಹಾಗೆ ಅದಕ್ಕೋಸ್ಕರ ಎಂಚ ಉಳ್ಳರ ಕೊಟ್ಲ ಫ್ಯಾಮಿಲಿ ಸೌಖ್ಯ ಮೇಕಪ್ ಪ್ರಾಡಕ್ಟ್ಸ್ ಪ್ಲೀಸ್. ಓಕೆ ಪನ್ಪೇನು ಯಾನು ಆಲ್ರೆಡಿ ಪಂದಿತ್ತೆ ಅನ್ ಮುರಾಣಿ ಐತ ಬಗ್ಗೆ ಒಂಜಿ ವೀಡಿಯೋ ಮನ್ಪೆ ನಿಕ್ಲೆಗ್ ದಾದ ಇಂಟ್ರೆಸ್ಟ್ ಉಂಡು ಎನ್ನ ಒಂದೆಟ್ಟು ಯೂಟ್ಯೂಬ್ ನಿಕ್ಲು ದಾದ ಎಕ್ಸ್ಪೆಕ್ಟ್ ಮನ್ಪೋರು ನಿಕ್ಲು ಒಂಜಿ ಜಸ್ಟ್ ಒಂಜಿ ಸಜೆಷನ್ ಕೊರ್ಲಿ ಎಂಕದಲ್ಲ ಬೇಜಾರಾಪುಜಿ ನಮಕೊಂಜಿ ಫೀಡ್ಬ್ಯಾಕ್ ಅತ್ತ ನಮಕ್ಲು ಒಂಜಿ ಖುಷಿ ಆಪುಂಡು. ಎನ್ನ ವ್ಯೂವರ್ಸ್ ನಕ್ಲಿಗೆ ಇಂಚೆಂಚ ಎಕ್ಸ್ಪೆಕ್ಟ್ ಮಂತೊಂದುಲ್ಲ ಇರ್ತಾಂದು. ಸೊ ಎಂಕೊಂಜಿ ಸಜೆಷನ್ ಕೊರ್ಲಿ ನಿಕ್ಲು ಯಾನ್ ದಾದ ಮನ್ಪುಡು ಎನ್ನ ಚಾನಲ್ಡ್ ನಿಕ್ಲು ದಾದ ಎಕ್ಸ್ಪೆಕ್ಟ್ ಮಂತೊಂದುಲ್ಲಾರ ಪಣ್ಣದು. ಸಂಜನಾ ಪೂಜಾರಿ 100 ಜನ ಬರ್ತಿರ್ಬೇ ಕೆಲದಕ್ಲಿಗೆ ಅಮಸರ ಒಂದು ಓಕೆ ಆನಿತ್ತೆ ಪನೋಡ. ಫಸ್ಟ್ ಆಫ್ ಆಲ್ ಕುಡಾರ ಎಂಕ್ ಮಸ್ತ್ ಬೇಜಾರ ಒಂದು ಏರಾಂಡ ಒಂಜಿ ವಿನ್ನರ್ ಒಂದು ನಮ್ಮ ಒಂಜಿ ಸೋರ್ತಿದ ಮುಖಾಂತರ ದಿಪ್ಪುನು ಆಂಡ ಯಾನು ಒಂಜಿ ಪನ್ಪಿನಿ ಎಂಕ್ ಮಸ್ತ್ ಖುಷಿ ಪಂಡ ನಿಕುಲು ಮಾತೆರ್ಲ ಪಾರ್ಟಿಸಿಪೇಟ್ ಮಾಡ್ತಾರೆ ಐಕ್ ಮಾತೆರೆಗ ಗಾಡ್ ಬ್ಲೆಸ್ ಇನ್ ಪನ್ಪೆ ಎನ್ನ ಆಶೀರ್ವಾದ ಖಂಡಿತ ಉಪ್ಪುನು. ಬಕ್ಕ ಒಂದು ಯಾನ್ ಪನ್ಪಿನಿ ಏರಾಂಡಲ್ಲ ಒಂಜಿ ವಿನ್ನಾಂಡಲ್ಲ ನಿಕುಲ್ದಲ್ಲ ಡಿಸಪಾಯಿಂಟ್ ಆವಚ್ಚಿ ಕುಡ ಯಾನ್ ದಸರಾಗ್ಲ ದೀವೊಂದುಲೆ ಒಂತೆ ಮಲ್ಲ ಅಮೌಂಟ್ಲ ದೀವೊಂದುಲೆ. ಸೊ ಪ್ಲೀಸ್ ಏರ್ಲ ಬೇಜಾರವಚ್ಚಿ ಹೊರ ವಿನ್ನ ಏನಕ್ಲು ಅಕುಲು ಲೈಫ್ ಲಾಂಗ್ ವಿನ್ ಆಪಿರಂದು ಪನ್ರೆ ಆಪಿಜಿ ಐಕೋಸ್ಕರ ಬೆಟರ್ ಲಕ್ ನೆಕ್ಸ್ಟ್ ಟೈಮ್ ಒಂದು ಪನ್ಪೆರತ ಅಂಚ. ಸೊ ಯಾನ್ ಫಸ್ಟ್ ಒಂಜಿ ಎಕ್ಸಾಕ್ಟ್ ಪ್ರೈಸ್ ಪಂತೇರು ಅಕಲ್ನ ಒಂಜಿ ನಾನು ಪುದರ್ ಪನ್ಪೇನು ಇಜ್ಜಿನ ಎನ್ನ ಎಂಚೆತ್ತನ ಗೊತ್ತುಂಡ ಏರಾಂಡಲ್ಲ ಒರಿ ಎಕ್ಸಾಕ್ಟ್ ಪ್ರೈಸ್ ಇತ್ತನಾಂಡ ಅಕಲನಿ ಪುದರ್ ಎಂಕೊಂತೆ ಈಸಿ ಆಯ್ತು ಪನ್ನಿಯರ್ ಆಂಡ ಎಕ್ಸಾಕ್ಟ್ ಪ್ರೈಸ್ ಒಂಜಿ 5 ಜನ ಪಂತೀರು. ಓಕೆ ಅಕುಲು ಸ್ಕ್ರೀನ್ ಶಾಟ್ ಎನ್ನ ಯೂಟ್ಯೂಬ್ ಚಾನಲ್ದ ಕೆಲವು ರೂಲ್ಸ್ ಕೊಡ್ದಿತ್ತೆ ಮುರಣ್ಣ ಪಿನ್ ಕಮೆಂಟ್ ಪಾಡ್ದೇನು. ಸೊ ಅಕುಲು ಎಂಕ್ ಯೂಟ್ಯೂಬ್ ಚಾನಲ್ ಸಬ್ಸ್ಕ್ರೈಬ್ ಮಲ್ದಿನಲ್ಲ ಸ್ಕ್ರೀನ್ ಶಾಟ್ ಕಡಪುರ್ದಿರು ಬಕ್ಕ ಅಕಲ್ನ ಡೀಟೇಲ್ಸ್ ಎಲ್ಲ ಕಡಪುರ್ದಿತ್ತಿರು. ಸೊ ಎಕ್ಸಾಕ್ಟ್ ರೇಟ್ ಪಂತಿನ ಅಕುಲೊಂಜಿ ಪುದರ್ ಏನು ಓದುದು ಪನ್ಪೆ ಫಸ್ಟ್ ನುಮೆ ಐತೆ ರೇಟ್ ಫಸ್ಟ್ ಐತೆ ರೇಟ್ ನಿಕ್ಲೆ ಮಾತೆರೆಗ್ಲೆ ಇಂಟ್ರೆಸ್ಟ್ ಉಂಡದ ಕೆಲದಕ್ಲು ಕಮ್ಮಿ ಪಂತೀರು ಕೆಲದಕ್ಲು ಜಾಸ್ತಿ ಪಂತೀರು. ಎಕ್ಸಾಕ್ಟ್ ಪ್ರೈಸ್ ತುಲೆ 3999 3999 ಏಂಜಲ್ ನಂಬರ್ ಉಂಡು ಪಂಡ 4,000 1,000 ಕಮ್ಮಿ. ಓಕೆ 3,999 ಇತ್ತೆ ಈ ರೇಟನ್ನು ಏರು ಎಕ್ಸಾಕ್ಟ್ ಬಂತೀರು ₹1 ಕಮ್ಮಿ 3,999 ಉಂಡು. ಓಕೆ ಇತ್ತೆ ಈ ಒಂಜಿ ಡ್ರೆಸ್ನಿ ಅಂದೆತ್ತು ನೀನು ಓಲೊಂದು ಪನ್ನಗ ನಮ್ಮ ಸಿಟಿ ಸೆಂಟರ್ಡ್ ಎಂಚಿನ ಪುದರ್ಮೆ ಎನ್ನ ಮಕ್ಕೆಲ್ಲ ಬರ್ತದೆ ಲೈಫ್ ಸ್ಟೈಲ್ ಶಾಪ್ದ ಪುದರ್. ಓಕೆ ಸೊ ಎಂಕ ಆನಿ ಅಮ್ಮ ರಡ್ಡ್ ಡ್ರೆಸ್ ದೆತ್ತು ಕೊರ್ದಿತ್ತೆ ಒಂಜಿ ಯೆಲ್ಲೋ ಕಲರ್ದ ಒಂದೊಂಜಿ ಮುರಾಣಿ ಪಾಡ್ದಿರಿ ಒಂಜಿ ಡ್ರೆಸ್ ಇತ್ತೆ ಗೊತ್ತಾಣತ ಇತ್ತೆ ಏರ್ ಪುರ ನೆತ್ತ ರೇಟ್ ಪಂತಾರ ನಾನು ಪನ್ಪ್ಯಾನ್ ಇತ್ತೆ ಕರೆಕ್ಟ್ ರೇಟ್ ಪಂತಿನಕುಲು ದೀಪಶ್ರೀ ದುರ್ಗಾಪ್ರಸಾದ್ ಡೀನ ನೊರೋನ ವೀಕ್ಷಿತ ಬಂಗೇರ ಶೈನಿತಾ ಅಮೀನ್ ದಿವ್ಯ ಆ್ಯಂಡ್ ಫ್ಯಾಮಿಲಿ 5 ಜನ ಎಕ್ಸಾಕ್ಟ್ ಪ್ರೈಸ್ ಬಂತೀರು. ಸಪೋಸ್ ಅಂಚಿಂಚ ಆತುನಾಡ ಯಾನ್ ಖಂಡಿತವಾದ್ಲ
ಅವ್ನು ಮಂತದ್ದು ಪಂಡ ಒಂಜಿ ರೂಪಾಯಿ ಅಂಚಿ ಪುರ ಆತನ ಕೆಲದಕ್ಕಲ್ಲ 4,000 ಪಂತಿರ 3,800 ಪಂತಿರ ಅಂಚ ಎಂಗೆ ಪೂರೆಲ್ಲ ಎನ್ನ ಇಷ್ಟದಕ್ಕಲೆ ಎಂಗೆ ಏರಗ್ಲ ತಾರತಮ್ಯ ಇಜ್ಜಿ ಸೊ ಇತ್ತೆ ನಿಖಲ್ನ ಎದುಡೆ ಟ್ರಾನ್ಸ್ಪರೆಂಟ್ ಎಂಗೆ ಪಂಡ ನೇರ ನಮ್ಮ ವೀಡಿಯೋ ಮಂತ್ ಪಾಡ್ನಾಡ ನಮ್ಮೊಂಥರ ಪಾರ್ಶಿಯಾಲಿಟಿ ಮಂತಿಲ್ಲ ಕಾಪುಂಡು ಬಕ್ಕ ಐಟ್ ಕಟ್ಟಿಂಗ್ ಮಂತಿಲ್ಲ ಕಾಪುಂಡು ಗೊತ್ತಾಂಡ ಸೊ ನಿಖಲ್ನ ಎದುರುಡೆ ಅನ್ನು ಸೋರ್ತಿ ಪಾಡ್ದು ದೆಪ್ಪು ತುಲೆ ಒಂದು ಐನ್ ಉಂದುಂಡು ಚೀಟಿ ಉಂಡು ಶೈನಿತಾ ಮೀನ್ ಬಕೇರು ದೀಪಶ್ರೀ ದುರ್ಗಾಪ್ರಸಾದ್ ಬಕೇರು ಡೀನಾ ನೊರೋನಾ ವೀಕ್ಷಿತ ಬಂಗೇರ ಬಕ್ಕ ದಿವ್ಯ ಆ್ಯಂಡ್ ಫ್ಯಾಮಿಲಿ ಇತ್ತೆ ಒಂದೇನ 4 ಫೋಲ್ಡ್ ಮನ್ಪುವಲ್ಲೆ ಇತ್ತೆ ಸೋನುಡ ದೆಪ್ಪವೇನು ಸೋರ್ತಿ ದೆಪ್ಪವೇನು ಏರೆಗೆ ಬರ್ಪುಣು ತುಪ್ಪ ಇತ್ತೆ ಒಂದೇನು ಫೋಲ್ಡ್ ಮಂತದ್ದು ನೆಟ್ ಪಾಡುವೆ ಈ ಡಬ್ಬೆ ಪಾಡುವೆ ಐಕೆ ಟ್ರಾನ್ಸ್ಪರೆಂಟ್ ಎದಿತ್ತೆ ಡಬ್ಬೆ ನಿಕ್ಲಿಕ್ಕೆ ತೋಜರಂದೆ ಗೇಮ್ ಬನ್ನಿ ಬಕ್ಕ ಪ್ರಾಂಪ್ಟ್ ಅದಕ್ಕೆ ಪೋಡು ಟ್ರೂ ಅದಕ್ಕೆ ಪೋಡು ಸೋನಲ್ಲಿ ಸೋನಲ್ಲ ಪೂರ ಎಂಗಲ ಪೂರ ಮೂಜಿಜಂತಲ್ಲ ಒಂದು ವೈಟ್ ಇಂದ ಇತ್ಯಾನ ಒಂದು ಯಾನ್ ಪಂಡ ಪುದರ್ ದೀದಿತ್ತದ ಇತ್ಯಾನ ನಿಕನ ಎದುರುಡೆ ಪಾಡುವೆನ ಅಂಚಿದಿಲ್ಲ ಎರೆ ವಿನ್ನಾಡಲ್ಲ ಪ್ಲೀಸ್ ಬೇಜಾರು ಸೋತು ನಾ ಬೇಜಾರು ಮನ್ಕೋಚಿ 5 ಜನ ಉಳ್ಳಾರು ಎಂಗೆ ಗೊತ್ತು ಏರು ವಿನ್ನಾ ಪೇರ್ ಪಂಡದು ಈಲ ಒಂಜಿ ಕಣ್ಣು ಮುಚ್ಚಿದು ಓಣಲ್ಲ ಒಂಜಿ ಇಂಚಾದು ಪುಟ್ಟುಲ ತುಲೆ ನಿಕ್ಲೆ ದೊಡ್ಡ ಪಾಡುವೇನು ನಮ್ಮೆ ಫ್ಯಾನ್ ಹೊರದಿಪ್ಪು ಈ ಥರ ಆಪು ಫ್ಯಾನ್ ಹೊರದಿಪ್ಪು ಫ್ಯಾನ್ ದಿತ್ತು ನಮ್ಮಲ್ಲಿ ಗಾಳಿ ಉಂಟರ ಆಪುಜಿ ಇಂದ ನಿಕ್ಲೆ ತೋಜಿನತ ಇಂದ ಇತ್ತೆ ಒಂಜಿ ಕಣ್ಣು ಮುಚ್ಚಿದು ಓಣಲ್ಲ ಒಂಜೇನು ಒತ್ತು ತೂಕ ಏರಿಂದತ ದೀಪಶ್ರೀ ದುರ್ಗಾಪ್ರಸಾದ್ ಕಂಗ್ರ್ಯಾಚುಲೇಷನ್ ಈರು ವಿನ್ ಆತಾರು ಇಂಚ ಬತ್ತೋಡು ಇಂಚನ ನಿಕ್ಲೆ ತೋಜಿನ ಕರೆಕ್ಟ್ ಸರಿ ಆತಂಬೆ ಒಂದು ಫ್ರಂಟ್ ಕ್ಯಾಮರಾ ತೋಜಿನ ದೀಪಶ್ರೀ ದುರ್ಗಾಪ್ರಸಾದ್ ಕಂಗ್ರ್ಯಾಚುಲೇಷನ್ ಈರು 1,000 ವಿನ್ ಆತಾರು ಇರ್ನ GPay ನಂಬರ್ ಉಂಡತ ಎಂಕ್ ಇನ್ಸ್ಟಾಗ್ರಾಮ್ದ ಅಲ್ಪ ಐಡಿ ಇಡ್ಬೋದು ಕೊರ್ಲೆ ಇರ್ನ ಅಕೌಂಟ್ಗೂ ಟ್ರಾನ್ಸ್ಫರ್ ಆಪುಂಡು ಅಕೌಂಟ್ ಒಂದು ಕ್ಯಾಶ್ ಓಕೆ ಸೊ ಮಾತೆಲ್ಲ ಕೂಡ ದಸರಾದ ಒಂಜಿ ದೀವೊಂದುಲೆ ಐತ ಅಮೌಂಟ್ಲೇನು ನೆಕ್ಸ್ಟ್ ದ ಬ್ಲಾಗ್ ಪನ್ಪ್ಯಾನ್ ಸೊ ಮಾತ ಪಾರ್ಟಿಸಿಪೇಟ್ ಮಲ್ದಿನಕ್ಲೆ ಮಾತೆರೆಗ್ಲ ಒಂಜಿ ಉಡಲ್ ದಿಂಜಿ ಸೊಲ್ಮೇಲೊಂದು ಪನ್ಪೇನು ಲವ್ ಯು ಗೈಸ್ ನಿಕ್ಲು ಮಾತೆಲ್ಲ ಮಸ್ತ್ ಒಂಜಿ ಎಡ್ಡೆ ಇಂಟ್ರೆಸ್ಟ್ ದೇಪಂಡ ಪಾಪ ಕೆಲದಕ್ಲು ಕ್ಯಾಶಿಂದತ್ತು ಒಂಜಿ ಇಂಟ್ರೆಸ್ಟೆಡ್ ಒಂಜಿ ಜೋಶ್ ಗೊಬ್ಬುದೇರು ಬಾಲೆ ಫ್ಯಾನ್ ಪಾಡು ಮೇ ಸೆಕ್ಯೂರಿಟಿ ಉಂತೆರ ಪೂಜಿ ಆರು ಏರು ದೀಪಶ್ರೀ ದುರ್ಗಾಪ್ರಸಾದ್ ಆರು ಒಂಜಿ ಎಂಕ್ ಇನ್ಸ್ಟಾಗ್ರಾಮ್ ಒಂಜಿ ಇರ್ನ GPay ನಂಬರ್ ಕೊರ್ಲೆ ಓಕೆ ಎಸ್ ಅಂಚ ಕಂಗ್ರ್ಯಾಚುಲೇಷನ್ ಇತ್ತ ಪೂರ ಹರೆಗೆ ಒಂಜಿ ಕಂಗ್ರ್ಯಾಚುಲೇಷನ್ ಮನ್ಪುಲೆ ಎಕ್ಸಾಕ್ಟ್ ಪ್ರೈಸ್ ಬಂತೇರು ಅಂಚ ಸೊ ಮಾತೆರ್ಲು ಒಂಜಿ ಪಾರ್ಟಿಸಿಪೇಟ್ ಮಲ್ದಿನಕ್ಲಿಗ್ ಎನ್ನೊಂಜಿ ಲವ್ ಯು ಗೈಸ್ ಎನ್ನೊಂಜಿ ಹೈಯೆಸ್ಟ್ ಉಪ್ಪುನೆ ಲೇಡೀಸ್ ಫ್ಯಾನ್ಸ್ ಅಂಚ ಬೊಕ್ಕ ಯಾನ್ ಲಾಸ್ಟ್ ಟೈಮ್ ಒಂಜಿ ನಿಕುಲ ನೆನಪುಪ್ಪು ಒಂಜಿ 5 ತಿಂಗಳೊಡ್ದು ಒಂಜಿ ದೀದಿತ್ತೆ ಕೊಡೊಂಜಿ ಯಾನ್ ಐಟ್ ಒಂಜಿ ಜಾಸ್ತಿ ಒಂಜಿ ವ್ಲಾಗ್ಡೆ ಅನ್ ಪನೊಂದಿತ್ತೀನಿ ಗೊತ್ತಾಂಡ ಸೊ ಐಟ್ ಯಾನ್ ಪಂದಿತ್ತೇನು ಯಾನ್ ಗೊತ್ತಾಂಡ ಪನ್ಪಿನ ಒಂಜಿ ಸೆಂಟೆನ್ಸ್ ಏತು ಸಲ ಯಾನ್ ರಿಪೀಟ್ ಮಲ್ದೆ ಅಂದು ಸೊ ಐಟ್ ಹರಿಣಾಕ್ಷಿ ಪನ್ಪಿನಾರ ಒಂಜಿ ವಿನ್ನ ದಿತ್ತೆರು ಆಂಡ ಎಂಕೊಂಜಿ ಇದಾದ ಗೊತ್ತನ ಅರ್ನೊಂಜಿ ಅಡ್ರೆಸ್ ಪಂಡ ಹಳ್ಳಿ ಸೈಡ್ ಪೂರ ಇತ್ತು ನಾಡು ಕಡಪುರ ಮಸ್ತ್ ಕಷ್ಟ ಕೊರಿಯರ್ ಪುರ ಮಸ್ತ್ ಬಂಗ ಬೈದೇನು ಹೊರ ಪೋದು ಪಿರವ ಇದನ್ನು ಪಂಪಳ್ಳಿ ಎಂಕ ಒಂಜಿ ಕೊಂದು ಕೊರ್ದಿತ್ತೇನು ಕೊರಿಯರ್ಗು ಸೊ ಆಪುಜಿಂದ ಪಣ ನಿತ್ತೆರು ಐಕೋಸ್ಕರ ಯಾನಿತ್ತೆ ಕ್ಯಾಶ್ ಪ್ರೈಸ್ ಇದೀನಿ ದಯಪಂಡ ಅಪಗ ಕ್ಯಾಶ್ ಆಂಡ ಆನ್ ದ ಸ್ಪಾಟ್ ಟಕ್ ಅಂದು ಕ್ಯಾಶ್ ಟ್ರಾನ್ಸ್ಫರ್ ಮನ್ಪೊಲಿ ನಮ್ಮ ವಸ್ತು ಪೂರ ದೀನ್ ನನ್ನ ಕೊರಿಯರ್ ಅಡ್ರೆಸ್ ಕೆಲದಕ್ಕೆ ಕರೆಕ್ಟ್ ಪೂಜಿ ಓಲೋಲ್ ಪೋಪಿನಿ ಕೂಡ ಪಿರ ಬರ್ಪಿನಿ ಐಕೋಸ್ಕರ ಕ್ಯಾಶ್ ಆಂಡ ನಿಕ್ಲೆಗ್ಲ ಒಂಜಿ ಒಯ್ ಕಾಣಲು ಒಂಜಿ ಹೆಲ್ಪ್ ಆಪಣತ ಐಕೋಸ್ಕರ ಅಂಚ ಮಗನೊಟ್ಟಿಗೆ ಡ್ಯಾನ್ಸ್ ಇತ್ತೆ ಮಲ್ತೊಂದು ಇಜ್ಜರ ಆಯ್ನೊಟ್ಟಿಗೆ ಡ್ಯಾನ್ಸ್ ಮಲ್ಪಲೆ ಶೋಕು ಆಯ್ ಮಗನೊಟ್ಟಿಗೆ ಪಂಡ ಆಯ್ ಅಂತೆ ಬ್ಯುಸಿ ಆತೈತೆ ಅಂಚ ಆಯ್ಗ್ಲ ಇಂಟ್ರೆಸ್ಟ್ ಬಿಡುತ್ತೆ ಅಂದಮೆ
ನಿಕ್ಕಲ ಡ್ಯಾನ್ಸ್ ಮಾಡ್ತಾರೆ ಬರೋದಿಲ್ಲ ರೆಡ್ಡೆ ಡ್ಯಾನ್ಸ್ ಮಾಡ್ಬೋದು ಪಣ್ಣದು. ಓಕೆ ಫ್ರೆಂಡ್ಸ್, ಇತ್ತೆ ನಿಕ್ಕಲು ಮಾತೆಲ್ಲ ಬೈದಾರತ್ತ ಮಾತೆಲ್ಲ ಬತ್ತ ನಾನು ನಿಕ್ಲೆಲ್ಲ ಖುಷಿ ಪಡೋಣ ಪಡಿಸುನ ಎನ್ನ ಕರ್ತವ್ಯ. ಓಕೆ, ಸೊ ಏರ್ಲೊಂಜಿ ಖಾಲಿ ಪೋಚಿ ಯಾನೊಂಜಿ ಖುಷಿಟ್ ಕೆಲದಕ್ಲು ಒಂಜಿ ಡಿಸಪಾಯಿಂಟ್ ಆದುಪ್ಪೇರು. ಖುಷಿಟ್ ಒಂಜಿ ನಿಕ್ಲೆಗೆ ಒಂಜಿಲ್ಲ ಒಂಜಿ ಹೀಲಿಂಗ್ ಕೋಡ್ ಕೊರ್ಪ್ಯಾನ ಅಂಚೆನೆ ಒಂಜಿ ಸೆಂಟೆನ್ಸ್ಲ ಪಂದು ಕೊರ್ಪ್ಯಾನ ನಿಕ್ಕಲು ಒಂಜಿ ಅವೇನೊಂಜಿ ಫಾಲೋ ಕೊರ್ಲೆ. 58 ಹೀಲಿಂಗ್ ಕೋಡ್ ನಂಬರ್ ಪಾಡ್ನಾಂಡ ನಿಕ್ಕಲು ದಾದಾಂಡಲ ಒಂಜಿ ಸಾಲದ ಮಿತ್ತು ಸಾಲ ಇತ್ತನಾಂಡ ನಿಕ್ಕಲ ಖಂಡಿತವಾಗ್ಲ ಫೈನಾನ್ಷಿಯಲಿ ವೀಕ್ ಇತ್ತಿನಕ್ಲು ಸಡನ್ ಇನ್ಕಮ್ ಸೋರ್ಸ್ ಬರ್ರೆ ಸ್ಟಾರ್ಟ್ ಆಪ್ನು. 58 ಲೆಫ್ಟ್ ಪಾರ್ಟ್ ದ ಬಾಡಿ ಒಲ್ಪಲ ಪಾಡಲಿ ಬ್ಲೂ ಪೆನ್ ಅಡ್ ಪಾಡ್ಲೆ. ಓಕೆ, ಹೀಲಿಂಗ್ ಕೋಡ್ ಆಂಡತ ಅಂಚೆನೆ ಶ್ರೀಮ ಪಂಡ ಲಕ್ಷ್ಮಿನ ಒಂಜಿ ಕುಡೊಂಜಿ ಪುದರ್. ಓಕೆ, ಶ್ರೀಮ ಪನ್ಪಿನ ಒಂಜಿ ಸ್ವಿಚ್ ವರ್ಡ್ ವೇದಿಕ್ ಸ್ವಿಚ್ ವರ್ಡನ್ನು ನಿಕ್ಕುಲು ದಿನಟ್ ಕಾಂಡೆಲಾಪುನು ಬೈಯಲಾಪುನು ಟೈಮಿಂಗ್ ರೆಸ್ಟ್ರಿಕ್ಷನ್ ಇಜ್ಜಿ ಬಕ್ಕ ಕೆಲದಕ್ಕೂ ಅನ್ಪೇರು ಮೇಡಮ್ ಎಂಕ್ಲು ಪಂಡ ಇಟಾಲಿಯನ್ ಸ್ವಿಚ್ ವರ್ಡ್ ಪೂರ ಕೊರ್ನಾಂಡ ಪೀರಿಯಡ್ಸ್ ಟೈಮ್ ಎಲ್ಲ ಚಾಂಟ್ ಮನ್ಪೊಲಿ ವೇದಿಕ ಕೊರ್ನಾಂಡ ದೇವೇರ್ನ ಕೆಲದೊಪ್ಪುನ ಅವು ಆಂಡ ಐಟ್ ಆ ಟೈಮ್ ಮನ್ಪೋಜಿ. ಓಕೆ, ಶ್ರೀಮ ಪನ್ಪಿನ ಸ್ವಿಚ್ ವರ್ಡನ್ನು ನಿಕ್ಕಲು ದಿನಟ್ 28 ಟೈಮ್ಸ್ ಚಾಂಟ್ ಮನ್ಪೊಲಿ. ನನ್ನ ಬಿಜ್ಜು ನಿಕ್ಕಲಕ್ಕೊಂದು ಪೋಲಿ ಹಾಗೆ ನನ್ನ ದಮ್ ಕಟ್ಟು ಕುಲ್ಲುದು ನನ್ನ ಲಕ್ಕೊಂದು ಪೋಲಿ ಯಾನ ಐಕೋಸ್ಕರ ಕುಲ್ಲಾದಿನ ನಾನು ನಿಕ್ಕು ಕುಲ್ಲು ನನ್ನ ಕುಲ್ಲು ನಿಕ್ಕು ಬೋರಾಪುಜಿ ನನ್ನ ಕುಲ್ಲು ಎಂಚ ಬೋರಾಪುಂಡ. ಓಕೆ ಓಕೆ ಅಂಚ ಆಂಡತ ಶ್ರೀಮಂದ ಪಂಡ್ಯಾನ ಬಕ್ಕೊಂಜಿ 58 ನಂಬರ್ ಪಂಡ್ಯಾನ ಬಕ್ಕ ಫ್ರೆಂಡ್ಸ್ ಮಾತೆರ್ಲೊಂಜಿ ಎತೋ ಜನ ಸಬ್ಸ್ಕ್ರೈಬ್ ಮನ್ಪನ್ನೆ ತೂವೊಂದುಲ್ಲೇರು ನಿಕ್ಲೆಗ್ ನೆಕ್ಸ್ಟ್ ದ ಸ್ವಿಚ್ ವರ್ಡ್ ಹೀಲಿಂಗ್ ವರ್ಡ್ ಓಡಿತ್ತು ನಾನ ಒಂಜಿ ಎನ್ನ ಚಾನಲ್ ಟುಕ್ಕನ್ನು ಸಬ್ಸ್ಕ್ರೈಬ್ ಅನ್ಪೊಲೆ ಬಕ್ಕ ಜಾಯಿನ್ ಬಟನ್ನ ಒತ್ತೊಲಿ ನಿಕ್ಲೆಗ್ ದಾಲ ಐಟ್ ದಾಲ ಜಾಸ್ತಿ ಕಾಸು ಬಪ್ಪುಜಿ ಇಂಚಿನ ಪಂಡದು ಉಪ್ಪುಂಡು ನಿಕ್ಕುಲು ಮೆಸೇಜ್ ಪಾಡ್ನ ಕಮೆಂಟ್ ಪಾಡ್ನಗೊಂಡ ನಿಕ್ಲ ಮಿತ್ತುರಂಜಿ ಟೊಪ್ಪಿದಲಕನೆ ಸ್ಟಾರ್ ಬರ್ಪುಂಡು ಗೊತ್ತಾಂಡ VIP ಲಕನೆ ಅಂಚ ನಿಕ್ಲೆಗ್ ಜಾಯಿನ್ ಬಟನ್ನ ಒತ್ತೊಲಿ. ಓಕೆ, ಗೋಡೆ ಬ್ರಿಜೇಶನ್ ತೂಯೆ ಮೂಡಬಿದ್ರೆ ಬಿಜ್ಜು ಗೋಡೆ ಮೂಡಬಿದ್ರೆ ಪೋದಿತ್ತನ ಮೂಡಬಿದ್ರೆ ಇಜ್ಜಿ ಆಯ ಕೋಡೆ ಎನ್ನೊಟ್ಟಿಗೆ ಎತ್ತಿ ಬಿಜ್ಜು ಕೋಡೆ ಎನ್ನೊಟ್ಟಿಗೆ ಎತ್ತಿ ದಯಗಂದು ಪನ್ನಗ ಅಮ್ಮ ಒಂದು ನಿನ್ನ ಆಯನ ಲಕಡಿ ಬೇತೇರೇನ ತೂಯರ ಅಂದು ದಯಗಂದು ಪನ್ನಗ ಅಮ್ಮ ಮಂಗಳವಾರ ನೈಟ್ ಪೂಪಿ ನಿಂದಿತ್ತೀನಿ. ಸೊ ಆರು ಕೋಡೆ ನೈಟ್ ಪೋಯರು ಅಂಚೆ ಎಂಕುಲು ವನಸಿಗೆ ಯಾನು ಬಿಜ್ಜು ಬಕ್ಕ ಅಮ್ಮ ಪೋದಿತ್ತ ವನಸಿಗೆ. ರಕ್ಷಿತಾ, ಥ್ಯಾಂಕ್ ಯು ಸೋ ಮಚ್. ರಕ್ಷಿತಾ ಯೂಸ್ ಮಲ್ಪವ ನಿಮ್ಮ ಸಬ್ಸ್ಕ್ರೈಬರ್ ನಿಮಗೆ ಥ್ಯಾಂಕ್ ಯು ಡಿಯರ್, ಥ್ಯಾಂಕ್ ಯು. ಲೈಕ್ ಡನ್ ವನಿತವನಲ್ಲಿರು ಅಂಚ. ಸೊ ಮಸ್ತ್ ಜನತ ಸ್ವಿಚ್ ವರ್ಡ್ ಯೂಸ್ ಮಂತದ ಇವಾಗ ಮಸ್ತ್ ಪಂಡ ಮಸ್ತ್ ಚೇಂಜಸ್ ಉಂಡು. ಎಂಕೊಂಜಿ ಖುಷಿ ಆಯ್ನ ಪಂಡ ರೀಸೆಂಟ್ಲಿ ಬತ್ತಿನ ಒಂಜಿ ಫೀಡ್ಬ್ಯಾಕ್ ಅದ್ಭುತ ಫೀಡ್ಬ್ಯಾಕ್ ಪಂಡ ಒಂಜಿ ಲೇಡಿನ ಆರ್ಬಕ್ಕ ಐಡ್ದಕ್ಕ ರೆಫರೆನ್ಸ್ ಕೊರಿಯರ್ ಅರ್ನೊಂಜಿ ಕೈ ಒಂಜಿ ಬೇನೆತ್ತನಿಗೆ ಆಪ್ರೇಷನ್ ಅವಡೊಂದು ಪಂದಿತ್ತಿರಿಗೆ ಐಡ್ದಕ್ಕ ಅರ್ನೊಂಜಿ ಕೈ ಖಾಲಿ ಸ್ವಿಚ್ ವರ್ಡ್ ಚೇಂಜಸ್ ಆತಿನ ಒಂಜಿ ಎಂಕ ಮಸ್ತ್ ಖುಷಿ ಆಂಡ್ ಅರ್ನೊಂಜಿ ಆ ಒಂಜಿ ಫೀಡ್ಬ್ಯಾಕು. ಪೂರ್ಣಿಮಾ ಸುದ್ದಿರ್ ಹಾಯ್ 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 ಬಣ ಹಾಯ್ ಹಾಯ್ ರಾಕ್ಸಿ ಮೈ ವರ್ಡ್ ಗುಡ್ ಈವ್ನಿಂಗ್ ಬಕ್ಕ ಎಂಚೊಲ್ಲರ್ ಮಾತಾ ಪೂರ್ಣಿಮಾ ಸುದ್ದಿರ್ ಹಾಯ್ ಹಾಯ್ ಎಂದೇ ಕಡಪೊಂದು ಉಲ್ಲೇರು ನಿಕ್ಲೆಗ್ ಮಕ್ಕೊಂಜಿ ಪನ್ಲೆ ಇತ್ತೆ ಒಂಜಿ ಎಂತು ಬೈದಾರತ್ತ ನಿಕ್ಲು ಒಂಜಿ ಪನ್ಲೆ ನಿಕ್ಲೆಗ್ ಓವು ಎನ್ನ ಒಂಜಿ ಸ್ವಿಚ್ ವರ್ಡ್ ಓವು ಟೆಕ್ನಿಕ್ ಕೆಲವು ಮ್ಯಾನಿಫೆಸ್ಟೇಷನ್ ಟೆಕ್ನಿಕ್ ಬಂದು ಕೊಡ್ತೆ ಕೆಲವುದ ಸ್ವಿಚ್ ವರ್ಡ್ಸ್ ಬಂದು ಕೊಡ್ತೆ ಓವು ಎಡ್ಡೆ ಆತನು ನಿಕ್ಲೆಗ್ ವೈಟ್ ಚೇಂಜಸ್ ಬೈದಿನ ಪನ್ಲೆಗೆ. ವಿಶಾಲಾಕ್ಷಿ ಥ್ಯಾಂಕ್ ಯು ಡ್ರೆಸ್ ಸೂಪರ್ಗೆ. ಪುತ್ತೂರು ಪೃಥ್ವಿ ಹಾಯ್. ವಿಜೇತ ಪೂಜಾರಿ ಮಸ್ತ್ ಥ್ಯಾಂಕ್ ಯು. ಶುಭ ಬಂಗಿರ ಹಾಯ್ ಮ್ಯಾಮ್, ಥ್ಯಾಂಕ್ ಯು ಸೋ ಮಚ್. ಅಮ್ಮಿ 4418 ವಾವ್ ಅಮ್ಮಿ ಕರೆಕ್ಟ್ ಬಂದಿರು 4418 ಇಲ್ಲ ದಾದ ಗೊತ್ತ ಒಂಥರ ಮಿರಾಕಲ್ ನಂಬರ್. ಓಕೆ, ನಿಕ್ಲು ದಾದಾಂಡಲು ಒಂಜಿ ಎಕ್ಸ್ಪೆಕ್ಟ್ ಮಂತೊಂದುಲ್ಲಾರ ದಾಲ ನಿಕ್ಲು ಆವೊಂದಿಜ್ಜಿ ಪೂರಾ ಪೋಸ್ಟ್ಪೋನ್ ಆವೊಂದುಂಡು ಡಿಲೇ ಆವೊಂದುಂಡು ಅಪಗ 4418 ಹೀಲಿಂಗ್ ಕೋಡ್ ನಂಬರ್ ಪಾಡನಾಡ ಒಂಥರ ನಿಕ್ಲಿಗೆ ಅತ್ಯಾಶ್ಚರ್ಯ ಪುಣ ತುಲಿ ಅಮ್ಮಿಂದ ಪಾಡಿರತ್ತೆ. ಅರೆನ ಒಂಜಿ ಲೋನು ಎದುರು ಪಾಪ ಪೋಂದಿತ್ತು ಈವನ್ ಯಾನ್ ಒಂಜಿ ಎಂಕು ಗೊತ್ತಿತ್ತಿನ ಮಟ್ಟಡು ಲೋನ್ ಕನ್ಸಲ್ಟೆಂಟ್ ನಂಬರ್ ಪೂರ ಕೊರೊಂದಿತ್ತೆ ಅಂದತ್ತಂದು ಪಲ್ನೆ ಅಮ್ಮಿ ಪಲ್ನೆ. ಸೊ ಐಡ್ದ ಕೊಂಥರ ಅದ್ಭುತ ರೀತಿಡ್ ಒಂಜಿ ಲೋನು ಅವಲ ಆರ್ನೊಂಜಿ ಸ್ಟೇಟಸ್ ಪಾಡ್ನ ತೂದು ಒಂಜಿ ಸಾಯಿ ಡಿವೋಟಿ ಆ ಒಂಜಿ ಕೊರ್ತಿನ ಲೋನ್ ಕೊರ್ತಿನ ಜನ ಆ ಜನತ ಒಂಜಿ ಫೈನಾನ್ಸ್ದ ಪುದರ್ಲ ಸಹಾಯ ಪಂಡದು. ಓಕೆ, ಅವೊಂಥರ ಮಸ್ತ್ ಖುಷಿ ಆಪುಂಡು. ಸೊ ಅಮ್ಮಿಗೊಂಜಿ ಲೋನ್ ಪಾಸ್ ಆತುಂಡು. ಎಸ್ 858 ಮಸ್ತ್ ಒಂದು ಅವಲ ಫೈನಾನ್ಷಿಯಲಿ ನಂಬರ್.
ಕೀರ್ತನ 369 ಟೆಕ್ನಿಕ್ ಅವಲ ಎಡ್ಡೆ ಬಿಡದ 369 ಮಸ್ತ್ ಜನ ಸಬ್ಸ್ಕ್ರೈಬರ್ ನಕ್ಲು ಬರೋದಿಲ್ಲ ತೂಕ ನಿಕ್ಲಿಗಂತೆ ಬತ್ತಿನಿಗೆ ಬೋರ ಇರಲಿದ 369 ಟೆಕ್ನಿಕ್ ಬಂಡ ನಿಕ್ಲು ದಾದಾಂಡಲ ನಿಕ್ಲೊಂಜಿ ವಿಶ್ ಉಂಡು ಓಕೆ ಸೊ ಆ ಒಂಜಿ ವಿಶ್ನು ನಿಕ್ಲೆಗ್ ಪಡೆಯೋಡಾಂಡ ಎಂಕ್ಲೆಗ್ ಬೋರ್ಡ್ ಒಂದು ಪನ್ಪಿನತ್ತು ಇತ್ತೆ ಫಾರ್ ಎಕ್ಸಾಂಪಲ್ ಐ ರಿಸೀವ್ಡ್ 1 lakh ಮನಿ ಐ ರಿಸೀವ್ಡ್ 1 lakh ಮನಿ ಮುಂದಿನ ಕಾಂಡೆ 3 times ಮಧ್ಯಾಹ್ನ 6 times ರಾತ್ರಿಗೆ 9 times ಈ ಇಂಚ ಬರೆಯರ ಅವಳ ಪಾಸಿಟಿವ್ ಅದು ಎನ್ನದು ನಿಕ್ಲಿಗೆ ಆಲ್ರೆಡಿ ತಿಕ್ಕಿಲ್ಲಕ್ಕ ಯೂಶಲೈಸ್ ಮಂತದ್ದು ಬರಿಪಿನಿ ತೂಲೆ ಒಂಥರ ಅದ್ಭುತ ಟೈಪ್ ಒಂಜಿ ವರ್ಕ್ ಹಾಕೊಂಡು ಐಕೆ 369 ಪನ್ಪಿನ ಒಂಜಿ ಟೆಕ್ನಿಕ್ ಪುದರ್ ಓಕೆ 948 ಸಬ್ಸ್ಕ್ರೈಬ್ ಆತು ಮ್ಯಾಮ್ ನನ್ನ ಸಬ್ಸ್ಕ್ರೈಬ್ ಅವನು ಪ್ರೇಯರ್ ಮಲ್ಪುಲೆ ತುಲೆ ಈರು ಡಿಸಪಾಯಿಂಟ್ ಆವಚ್ಚಿ ಸಬ್ಸ್ಕ್ರೈಬರ್ ಆಪೇರು ಎನ್ನೆಲ್ಲ ಒಂಜಿ ಮೂಜಿ ವರ್ಷ ಅಕ್ಕ ಇತ್ತೆಲ್ಲ ಹಾಕದೀನಿ ಅಂಚದು ಡಿಸಪಾಯಿಂಟ್ ಆವಚ್ಚಿ ಪಾಡೊಂದು ಪುಲೆ ಟೈಮ್ ಪಂಡ್ರೆ ಅಪ್ಪುಜಿ ವೀಣಾಶ್ ಹಾಯ್ ಮಾ ಹೇಗಿದ್ದೀರಿ ಸ್ಪರ್ಶ ಸುವರ್ಣ ಹಲೋ ಆಂಟಿ ಇಂದು ಪಾಡ್ದಿರು ಹಾಯ್ ಪೇಪರ್ ಬರೆಯೋಡಿ ಪೇಪರ್ ಡೈಲಿ ಬರೆಯೋಡು ನಿಕ್ಲು 369 ಟೆಕ್ನಿಕ್ನು ಕಾಂಡೆ ಮೂಜಿಸಲ್ಲ ಮಧ್ಯಾಹ್ನ ಆಜಿಸಲ್ಲ ರಾತ್ರಿ ಒರ್ಮಸಲ್ಲ ಕೆಲದಕ್ಲೆ ಕಾಂಡೆ ಬರೆಪಿರಿ ಮಧ್ಯಾಹ್ನ ಅರಿಪಿರಿ ಐದಕ್ಕೆ ರಾತ್ರಿ ಬರೆಯರೆ ನೆನಪು ಅಪಗ ನಿಕ್ಲು ದಾದು ಗೊತ್ತು ನಾ ಟೈಮಿಂಗ್ ಒಂದು ಸೆಟ್ ಮನ್ಪ್ಲಿ ಕಾಂಡೆ ಬರೆದ ಇವಾಗ ಮಧ್ಯಾಹ್ನ ಗೆಲ್ರಮ್ದಿಲೆ ಮಧ್ಯಾಹ್ನ ಬರೆದ ಇವಾಗ ರಾತ್ರಿ ಗೆಲ್ರಮ್ದಿಲೆ ಅಂಚ 369 ಅದ್ಭುತ ಒಂದು ಅದ್ಭುತ ಟೈಪ್ಡ್ ಒಂಥರ ರಿಸಲ್ಟ್ ಬರ್ಪುಂಡು ತೂಲಿ ಎಷ್ಟೋ ಜನಕ್ಕೆ ಇಲ್ಲಿ ಜನಕ್ಲಿಗೆ ಇಲ್ಲ ಆತನಿಗೆ ಅಂಚೆ ಪುರ ಮಿರಾಕಲ್ ಟೈಪ್ ವರ್ಕ್ ಹಾಕೊಂಡು ನಾವು ಎನ್ನೆಲ್ಲ ಆತುಜಿ ಸಬ್ಸ್ಕ್ರಿಪ್ಷನ್ ಮೇಡಮ್ ಓನ್ಲಿ ಸಾಯಿ ಕಿಚನ್ ಎನ್ನ ಮೇರೆ ಕ್ಲೈಂಟ್ ಇಲ್ಲ ಎನ್ನೊಂಜಿ ಫ್ಯಾನ್ ಇಲ್ಲ ಆಪುಂಡಿಯೇ ಬೇಜಾರು ಮನ್ಪೋಚಿ ಪ್ರಿಯ ಸುವರ್ಣ ಹಾಯ್ ಮ್ಯಾಮ್ ಈರು ಮಸ್ತ್ ಹೆಂಗೆ ತೋಜುವರು ಬಕ್ಕದ ಈರ್ದು ಆದೇನಿಯರಿ ಹೆಂಗೆ ತೋಜಡತ್ತ ವಿದ್ಯಾರಾಜ್ ಈರ್ಪನ್ನ ಸ್ವಿಚ್ ಬೋರ್ಡ್ ಹೀಲಿಂಗ್ ಕೋಡ್ ಪೂರ ಹೆಡ್ಡೆ ಉಂಡು ಎಂಕ್ ಪಾಸಿಟಿವ್ ಥಿಂಗ್ ಮಲ್ಪೆರ ಪೂಜಿ ಈರು ಪಾಸಿಟಿವ್ ಆದ ಎನ್ನಲೆಗೆ ಅಪಗ ಖಂಡಿತ ರಿಸಲ್ಟ್ ಬರ್ಪುಂಡು ಎಷ್ಟೋ ಜನ ತತ್ತುಲೆ ರಿಸಲ್ಟ್ ಅದ್ಭುತ ಟೈಪ್ಡ್ ಬರ್ಪುಂಡು ಏನ ರಶ್ಮಿ ಶೆಟ್ಟಿ ಹಾಯ್ ಪಾಸಿಟಿವ್ ಆದ ನಂಬರ್ ಪಲ್ಲೆ ನೆಗೆಟಿವ್ ಥಿಂಕ್ ಬರಂದೆ ಪಾಸಿಟಿವ್ ಆದ ನಂಬರ್ ಪಲ್ಲೆ ಪಾಸಿಟಿವ್ ಆದ ನಂಬರ್ ಪನ್ನೊಂದಿಲ್ಲ ನನಗೇನು ನೆಗೆಟಿವ್ ಆದ ಪನ್ನೋಡ ಅಮ್ಮಿ ಒಂಜಿ ಹಾರ್ಟ್ ಸಿಂಬಲ್ ಕೊಡ್ತೀನಿ ಅಮ್ಮಿ ಇರೆಗೂ ಖುಷಿಯ ಲೋನ್ ಪಾಸ್ ಆಯ್ನ ದಾದಪುರ ಮಂತರ ಲೋನುಡು ಹಾಯ್ ಬೇಜಾರಿಜ್ಜಿ ಇರೇನ ಆಶೀರ್ವಾದ ಆಪುಂಡು ಎಂಕರ್ನ ಪುದರ್ಲ ಗೊತ್ತು ಆರೆನ ಪುದರನ ಸಾಯಿಂದೆ ಸೇಮ್ ಅಂತ ದೀತೆ ದೇಗದ ಪನ್ನಗ ಆರ್ಲ ಎನ್ನಲಕನೆ ಸಾಯಿಬಾಬನ ಭಕ್ತಿ ಸಾಯಿಂದೆ ದೀತೆ ನೀವು ನಮ್ಮ ಗುರು ಆ್ಯಂಡ್ ಟೀಚರ್ ಥ್ಯಾಂಕ್ ಯು ಡಿಯರ್ ಥ್ಯಾಂಕ್ ಯು ನಿಮ್ಮದು ಹೇಳಿದಾಗ TF ಅಂತ ಬರ್ತದೆ ನಿಮ್ಮ ಹೆಸರು ಗೊತ್ತಿಲ್ಲ ನನಗೆ ಇದುವರೆಗೂ ಪ್ರಸನ್ನ ಶಂಕರ್ ಎಂಕುಲು ಇಲ್ಲಿ ಕಟ್ಟೊಂದು ಬೇಗ ಆಪುಲೆಕ ಪ್ಲಸ್ ಮನ್ಪುಲೆ ಖಂಡಿತವಾದ್ಲ ಆಪುಂಡು ಓಕೆ ಯಾನಿತ್ತೆ ಪಂಡೆತ 369 ಟೆಕ್ನಿಕ್ ಪಂಡೆತ ಅಂಚೆನೆ ಮನ್ಪುಲೆ ಅವು ಯಾನ್ ಮೆಥಡ್ ಪಂಡೆತ ಬಕ ಒಂದು ಸೇವಾ ದುಪ್ಪುಂಡು ನಿಕುಲು ಪಿರೋರ ಏರು ಪುರ ಲೈವ್ ಮಿಸ್ ಮಲ್ದಾರ ನಿಕುಲು ಒಂದೇನು ಪಿರೋರ ತೂಲೆ ಯಾನ್ ಪಂದು ಕೊಡ್ತೀನ ಎಷ್ಟೋ ಜನ 369 ಟೆಕ್ನಿಕ್ ಏನೊಂದು ಉಪ್ಪೇರಿ ಇನ್ನೀ ಮಾತ್ರೆಗಳು ಉಪಯೋಗ ಆ ಒಂದು ಎನ್ನುವೇನು ಅಂದು ಲೋನ್ ಆತು ನಮ್ಮಿ ಐಟ್ ದಾದ ಮಂತಾರ ಇರು ದಾದ ಬಿಸ್ನೆಸ್ ಸ್ಟಾರ್ಟ್ ಮಾಡ್ತಾರ ಇಂಚಿನಂದು ಪಲ್ನೆ ಇರೇನ ಬ್ಲಾಗ್ಸ್ ವೆರಿ ಖುಷಿ ಆಪುಂಡು ಥ್ಯಾಂಕ್ ಯು ಕಾಂಡೆಂಜಿ ಯಾನ್ ಪಾಡ್ದಿತ್ತ ಮೊಸರು ಕುಡಿಕೆದ ಒಂಜಿ ಸಾರ ಇರಲಿ ಒಂದುಂಡು ಪಡ ನರಕ ಬರೋದುಂಡು ಇಂಚ ಡೈಲಿ ಬ್ಲಾಗ್ ಇಂಚ ಪಾತೆನ ಪುರ ವ್ಯೂಸ್ ಬರ್ಪುಡು ಮೊಸರು ಕುಡಿಕೆದ ಪಂಡ ವ್ಯೂಸ್ ಬೈಜಿ ಪಂಡ ಕೆಲದಕ್ಲೆ ಇಂಟ್ರೆಸ್ಟ್ ಜಾಮ ಕರದರ್ಪುನದ ವೇಷದ ತಗೊಂಡದು ತೂಪುಜೇರು ಅಂಚತ್ತು ಮ್ಯಾಮ್ ಪಾಸಿಟಿವ್ ಆದ ನಮ್ಮ ಇಪ್ಪರಿಗೆ ಪನ್ನಿ ನೆಗೆಟಿವ್ ಥಿಂಗ್ ಬರ್ತನ ಕ್ಯಾನ್ಸಲ್ ಅಂದು ಪಣ್ಣ ಕ್ಯಾನ್ಸಲ್ ಅಂದೆಲ್ಲ ಪನ್ನೊಲಿ ಕ್ಲಿಯರ್ ಕ್ಯಾನ್ಸಲ್ ಸರೆಂಡರ್ ಅಂದೆಲ್ಲ ಪನ್ನೊಲಿ ನಿಕುಲು ಇತ್ತೆ ಸಪೋಸ್ ಇತ್ತೆ ನಿಕ್ಲು ಪಾಸಿಟಿವ್ ಅದು ಇನ್ನೊಂದು ಉಪ್ಪರು ಅಪಗ ಟಕ್ ಅಂದ ನಿಕ್ಲೆ ನೆಗೆಟಿವ್ ಥಿಂಗ್ ಬರ್ತನ ಕ್ಲಿಯರ್ ಕ್ಯಾನ್ಸಲ್ ಸರೆಂಡರ್ ಪನ್ನೆ ಬಕ ಯಾನ್ ಮುರಣಿ ಓಪನ್ ಪನ್ಪಿನ ಒಂಜಿ ಪಂದಿತ್ತೇನು ಅವಿನೊಂಜಿ ಪನ್ನೆ ದೇಗಂದು ಪನಗ ಕೆಲದಕ್ಲು ಪನ್ಪಿರು ಮ್ಯಾಮ್ ಎಂಕ್ಲು ಪೂರ ಸ್ವಿಚ್ ವರ್ಡ್ಲ ಚಾಂಟ್ ಮನ್ಪು ಬಕ ಒಂದು ಮ್ಯಾನಿಫೆಸ್ಟೇಷನ್ ಟೆಕ್ನಿಕ್ಲ ಮನ್ಪು ಎಂಕ್ಲಿದ ಆಲ ರಿಸಲ್ಟ್ ಬರ್ಪಿನಿ ಅಂಚಿನಕ್ಲು ಓಪನ್ ಪನ್ಪಿನೊಂಜಿ ಯಾನ್ ಮೆಥಡ್ ಪಂದು ಕೊಡ್ತೇನೆ ಅವಿನ್ ಟ್ರೈ ಮನ್ಪಲೆ ಖಂಡಿತವಾಗ್ಲೂ ಒಂದು ಆಪುನು ರಿಸಲ್ಟ್ ಬರ್ಪುನು ನನ್ನ ನೇಮ್ ಸಪ್ನ ಓಕೆ ಸಪ್ನ ಈಗ ಗೊತ್ತಾಯ್ತು ಯಾಕಂದರೆ ನನಗೆ ಯಾವಾಗಲೂ TF 141 ಅಂತ ಬರೋದಲ್ಲ ಈರಿಡ ಟೆಕ್ನಿಕ್ ಸ್ವಿಚ್ ವರ್ಡ್ ದೆತ್ತೊಂದೆ ಮ್ಯಾಮ್ ಬೇಗ ಎಡ್ಡೆ ರಿಸಲ್ಟ್ ಓಕೆ ಡಿಯರ್ ಕೊರ್ಲೆ ಓಕೆ
ಬ್ರಿಜೇಶ್ ಎನ್ನ ಮಗಿಲ ಮತ್ತೆ ಹಾಯ್. ಸಂಗೀತ ಶನಿ ನಮಸ್ತೆ ಮ್ಯಾಮ್, ಸೆಲ್ಯೂಟ್ ಟು ಯುವರ್ ಸೆಲ್ಫ್, ರೆಸ್ಪೆಕ್ಟ್ ಆ್ಯಂಡ್ ಕೈಂಡ್ನೆಸ್. ಥ್ಯಾಂಕ್ ಯು ಥ್ಯಾಂಕ್ ಯು. ನಿಮ್ಮದು ಆದಷ್ಟು ಬೇಗ, ಮೊನ್ನೆ ತಾನೇ ಅಲ್ಲ ನೀವು ಸ್ವಿಚ್ ಹೊಡೆ ತಗೊಂಡದು, ಆದಷ್ಟು ಬೇಗ ನನಗೆ ಒಂದು ರಿಸಲ್ಟ್ ಕೊಡಿ ಆಯಿತಾ, ಪಾಸಿಟಿವ್ ಆಗಿ. ಮತ್ತೆ ಹೇಗಿದ್ದೀರಿ? ದಸರಾಕ್ಕೆ ಇನ್ನೊಂದು ಸಲ ಒಂದು ದೊಡ್ಡ ಅಮೌಂಟ್ ಒಂದು ವ್ಯವಸ್ಥೆ ಮಾಡು ಆಯಿತಾ. 8 days ಬರೆಯುವುದು ಸ್ವಿಚ್ ಹೊಡೆ ಇತ್ತೆ ಈರು ಎನ್ನ ಪಿರವ ಪನ್ನೆನು ಪಿರವರ ತೂವೊಂದು ಪೋಡು 8 days ಬಣ್ಣ ರಿಸಲ್ಟ್ ಬಂದ್ಬಿಟ್ಟು. ಆ್ಯಕ್ಚುಲಿ 369 ಆಯ್ತಾ, ಡೇಟ್ 21 days ಬರೆಯರೆ ಆಯ್ತು. ಉಳ್ಳಾಯ್ಡೆ ನಿಕ್ಲೆ ಚೇಂಜಸ್ ಬರ ಸ್ಟಾರ್ಟ್ ಹಾಕೊಂಡು ಬಕ್ಕ ಬತ್ತು ದಿನ ಕೆಲದಕ್ಲಿಗೆ ಎನ್ನೋ ಒಂಜಿ ಕ್ಲೈಂಟ್ಗೆ 30 days ಇರೋದು ಬಕ್ಕ ರಿಸಲ್ಟ್ ಬೈದಿನಿ ಅಡ್ಡೆ ಬೈದಿನ ಪೊಂಜಿ ಗೊಂಜಿ ಪಂಡ ಇನ್ಶೂರೆನ್ಸ್ಗೆ ಪಾಲಿಸಿ ತಿಕ್ಕೊಂದು ನಿಜ ಪಂಡದು ಮಸ್ತ್ ಉಣ್ಮಂತೊಂದಿತ್ತು ಐಡ್ದಕ್ಕೆ ಹೊರನೇ ಫೈನಾನ್ಷಿಯಲಿ ಗ್ರೋತ್ ಆಯ್ರು ಅಂಚೆ ಪೂರ 30 days ಹಿಡ್ದು ಬಕ್ಕರಿಗೆ ರಿಸಲ್ಟ್ ಬೈದನು ಎನ್ನೊಂಜಿ ಕ್ಲೈಂಟ್ಗೆ. ಪೂಜಾ ಭಂಡಾರಿ ಹಾಯ್. ಸುಷ್ಮಾ ಹಾಯ್. ರಿಸಲ್ಟ್ ಬಂದ ಮುಟ್ಟ ಮನ್ಪುಲಿ 21 days ಆಯ್ತು. ಒಂದು ಐತೆ ಒಂಜಿ ನಮ್ಮ ಒಂಜಿ ಕ್ರೀಮ್ ದೇತ ನನ್ನ ಎಕ್ಸ್ಪೈರಿ ಡೇಟ್ ಅಂದು ಒಪ್ಪಣದ ಅಂಚೆ ಒಂಜಿ 21 days ದ ಟೈಮ್. ಓಕೆ, ಸೊ ಒಂಜಿ ವೇಳೆ ಲೇಟ್ ಬತ್ತು ನಾನು ಕೆಲದಕ್ಕಲು ಉದಾಸೀನ ಒಂದು ಶಾಲೆ ಟೀಚರ್ ಬರೀಪುಲಕ ಒಂಜಿ ಪುಸ್ತಕದ ಬದನೆಕಾಯಿ ಇಲ್ಲಕ ಬರೆಯೋದು ಪೋಂಡ ಆಪುಜಿ ಇಂಟ್ರೆಸ್ಟ್ ಕೊಡ್ತು ಮನ್ಪುಲಿ. ಓಕೆ, ಅಪಗಂಡ ಖಂಡಿತವಾದ್ಲ ಬರ್ಪುಡು ಅಕ್ಕ. ನಿಮಗೆ ಕೊರಗಂಜಿ ಒಳ್ಳೇದು ಮಾಡಿ. ಥ್ಯಾಂಕ್ ಯು ಡಿಯರ್, ಥ್ಯಾಂಕ್ ಯು. ಪುತ್ತೂರು ಪೃಥ್ವಿ ಬೆಳ್ಳಿಪಾಡಿ ಕೈಪ್ಪ ಫ್ಯಾಮಿಲಿ ಬ್ಲಾಗ್ ಹಾಯ್. ಆತ ಉದ್ದ ಉಣ್ಮನ್ಪು ಹಿಡ್ದು ಸರ್ಚೇಬಲ್ದ ಉಣ್ಮನ್ಪು ನಾನು ಎಲ್ಲಿ ಶಾರ್ಟ್ ಫಾರ್ಮ್ ಹಿಡಿದು ಇಲ್ಲಿ ನಿಕ್ಲ ಚಾನಲ್ದ ಪುದರ್ ಬೇಗ ಒಂದು ಆಪುಣು ಗ್ರೋತ್ ಆಪುಣು ಚಾನಲ್ ಗೆತ್ತಂದೆ ಗೊತ್ತಾಂಡೆ. ಪೂಜಾ ಭಂಡಾರಿ ಗೊತ್ತಾಂಡ ಗೊತ್ತಾಂಡ ಯಾನ ಈರೆಡೆ ಸ್ವೀ ಗೊತ್ತಾಂಡು ಪೂಜಾ ಎಸ್ ಗೊತ್ತಾತನು. ಎಂಚುಂಡು ರಿಸಲ್ಟ್ ಎಂಚುಂಡು ಪೂಜಾ. ದೀಪಶ್ರೀ ದುರ್ಗಾಪ್ರಸಾದ್ ಹಾಯ್. ದೀಪಶ್ರೀ ಇರು ವಿನ್ ಆಗ್ತಾರೆ ಇರ್ನ ಒಂಜಿ GPay ನಂಬರ್ ಉಂಡತೆ ಅಲ್ಪ ಇನ್ಸ್ಟಾಗ್ರಾಮ್ ಉಂಡು ಕೊರ್ಲಿ. ಓಕೆ, ಕಂಗ್ರ್ಯಾಚುಲೇಷನ್ ಒನ್ಸ್ ಅಗೈನ್. ಇರನ ಸೋರ್ತಿ ಪಾಡ್ದಾಂಡು ಇರ್ನೇ ಪುದರ್ ಬೈದನು. ಓಕೆ, ಅಶ್ವಿನಿ ಹಾಯ್. ನನಗೆ ಸ್ವಂತ ಮನೆ ಆಗಬೇಕಂತ ಆಸೆ ಉಂಟು, ಏನು ಮಾಡಬೇಕು, ಏನು ಮಾಡಿದರೆ ನಾನು. ನೀವು ಅಲ್ಲಿ ಉಂಟಲ್ಲ, ಅಲ್ಲಿ ನಾನು ಒಂದು 2-3 ಹೇಳಿಕೊಟ್ಟೆ, ಅದನ್ನೊಂದು ನೋಡಿ. ಇದೀಗ ಎಂಡ್ ಆಗೋ ಕೂಡ ಇದು ವಿಡಿಯೋ ಸೇವ್ ಆಗಿರ್ತದೆ. ಅದರ ನಂತರ ಕೂಡ ನಿಮಗೆ ನೋಡ್ಬೋದು. ನಾನೊಂದು 369 ಟೆಕ್ನಿಕ್ ಹೇಳಿದೆ, ಅದನ್ನೊಂದು ಮಾಡಿ. ನಾನು ನನ್ನ ಕನಸಿನ ಮನೆಯನ್ನು ಖರೀದಿ ಮಾಡಿದೆ 3 ಸಲ. ಮಧ್ಯಾಹ್ನ ಸೇಮ್ ಅದೇ ಒಂದು ಸೆಂಟೆನ್ಸನ್ನು 6 ಸಲ, ಅದೇ ಒಂದು ಸೆಂಟೆನ್ಸನ್ನು ನೈಟಿಗೆ 9 ಸಲ, ಹಾಗೆ ಬರೀತಾ ಬನ್ನಿ. ಯಾರು ನಮ್ಮ ವಿನ್ನರ್ ಬತ್ತೀರಿ ದೀಪಶ್ರೀ ಇತ್ತೆ ಬತ್ತೀರಿ ಯಾನಾರಿಗೆ ಯಾಕಡೆ ಒಂದಲ್ಲ ಮಂತದ ಇತ್ತೆ ಅನ್ನ ಯಾನಾರಡ ಪಂಡ್ಯಾನ ಸೋರ್ತಿ ಪಾಡೋದಿಲ್ಲ ಬಲೆ ಪಣದು ಇಜ್ಜಿ ಬರುಡಾತಿ ಮ್ಯಾಮ್ ರ್ಯಾಂಕ್ ಲಿಸ್ಟ್ ಗುರ್ತಿಜೀರಿ. ಬಟ್ ಐ ಬಿಲೀವ್ ಒನ್ಸ್ ಅಗೇನ್ ಯಾನಿರಿಗೊಂಜಿ ಅಡ್ವಾನ್ಸ್ ಅದು ಪೂಜೆಗೊಂಜಿ ಕಂಗ್ರ್ಯಾಚುಲೇಷನ್ ಮಂತೊಂದುಲ್ಲೆ ಈರ್ದಾದ ಎಕ್ಸ್ಪೆಕ್ಟ್ ಮಂತೊಂದುಲ್ಲ ಖಂಡಿತವಾದ್ಲ ಸಕ್ಸಸ್ ಆಪುನೋಕೆ ಎನ್ನಲೊಂಜಿ ಬ್ಲೆಸ್ಸಿಂಗ್ ಒಪ್ಪುನಿರೆಗು ಅಂದೇ ಇರ್ ಬತ್ತಿನೇ ಇತ್ತದ ದೀಪಶ್ರೀ. ವಾವ್ ಥ್ಯಾಂಕ್ ಯು ಮ್ಯಾಮ್. ಒಂಚೂರು ಬಿಸಿ ಇತ್ತು ಸೊ ಲೈವ್ ಬಂದಾಗ ಲೇಟ್ ಅಣ್ಣ. ಇರ್ನ ತೂಲೆ ಇತ್ತೆ ಕೂಡ ಒಂದು ಲೈವ್ ಎಂಡ್ ಆಪುನದ ತೂಲೆ ಇರ್ನೇ ಪುದರ್ ಬೈದನು ವಿನಡಿಸೋದ ಇರನ ಡ್ರೆಸ್ ಪ್ರೈಸ್ ಕಮೆಂಟ್ಸ್ ಏರಿಗೆ ಪ್ರೈಸ್ ಬರ್ತದೆ ಅವು ಮೆರೆಗೆ ಮಿತ್ರರುಲ್ಲಿರತ್ತೆ. ದೀಪಶ್ರೀ ದುರ್ಗಾಪ್ರಸಾದ್ ಅರೆಗೆ ಬರ್ತನೆ ಪಣ್ಣ 5 ಜನ ಎತ್ತಿರು 5 ಐತೆ ತುಲೆ ಕೆಲದಕ್ಲು ಪಾಪ ₹1 ಡಿಫ್ರೆನ್ಸ್ ಇತ್ತೀನಿ 4,000 ಪಂತಿನ ಕುಳಿತಿರು. ಸುರಕ್ಷಲ ಕೈ ತಲಿತೇರು 3,800 ಪಂದಿತ್ತೇರು ಪೂರ ಎನ್ನ ಫೇವ್ರೇಟ್ ದಕ್ಲೆ ಎತ್ತೀನಿ. ಆಣ ನಮಗೆ ಪಾರ್ಶಿಯಾಲಿಟಿ ಮನ್ಪೆರ ಅಪ್ಪಜದ ಪೂರ ಲೆಂಕ್ ಕೊಂಜೇಲಕ್ಕ ಪೂರ ಪಾರ್ಟಿಸಿಪೇಟ್ ಮಲ್ದಿರತ್ತ. ಐಕೋಸ್ಕರ ನಿಕ್ಲಿಗೆ ಪಾರದರ್ಶಕವಾದ ಉಪ್ಪಡ ಪಣ್ಣದು ಈ ಗೇಮ್ ನಿಕ್ಲೇದೋಡೆ ನಾನು ಸೋರ್ತಿ ಬಾಡಿನ ಐಕೋಸ್ಕರ. ಹಾಯ್ ಪುನೀತ್ ರಾಜ್ ಎನ್ನೊಂಜಿ ಬೆಸ್ಟ್ ಒಂಜಿ ಸಪೋರ್ಟರ್ ಅಂದು ಪನ್ಪೇನು ಪಾಪ ಮಸ್ತ್ ಜನಕ್ಕೆ ಎನ್ನೊಂಜಿ ವೀಡಿಯೋಲ ಶೇರ್ ಮಂತೊಂದು ಅಂಚಿನ ಅಮ್ಮಿ ಪಂಡ ಅಶ್ವಿನಿ ಆರ್ಲ ಒಂಜಿ ಎನ್ನೊಂಜಿ ವೀಡಿಯೋನ ಮಸ್ತ್ ಜನಕ್ಕೆ ಶೇರ್ ಮಲ್ದಿರು ಪಾಪ ಮಸ್ತ್ ಜನ ಸಪೋರ್ಟ್ ಮನ್ಪುನಕ್ಲು ಉಳ್ಳೇರು. ಮ್ಯಾಮ್ ಶಾಪು ಪಂತಜರ್ ಮ್ಯಾಮ್ ಏನು ಪಂಡಿತ ಶಾಪ್ ಮೂಲು ನಮ್ಮ ಸಿಟಿ ಸೆಂಟರ್ಡ್ ಲೈಫ್ ಸ್ಟೈಲ್ ಪನ್ಪಿನಂಜಿ ಶಾಪುದ ಪುದರ್ ಎಕಡೆ ಪನ್ನೇನು ಎನ್ನ ಹಸ್ಬೆಂಡ್ ಪನ್ನೊಂದಿತ್ತೇರು ನಿಕ್ಕು ಮರ್ಲಿ ವಿನ್ನರ್ ಪೂಜೆ ಬಂದು ಈರು ಪಾಸಿಟಿವ್ ಅದು ಎನ್ನದು ಪರತ
ಇರ್ನ ಕಂಡನ ನೆಗೆಟಿವ್ ಪಂಡಲ್ಲ ಈರೊಂಜಿ ವಿನ್ನ ಒಂದು ಎನ್ನದು ಪರತ ಎಂಕೆ ದಿಕ್ಕುಂಡು ಪಂಡದು ಪೂಜೆ ಮಂಡರಿ ಇರ್ಲ ಮನ್ಪುಲೆ ಅವು 369 ಮನ್ಪುಲೆ ಪೂಜಾ ಓಕೆ. ರಂಜಿನಿ ಶೆಟ್ಟಿ ಹಾಯ್. ಅಂಚನೆ ಪೊಸತ್ತು ರಾಖಿ ಸಾವಂತ್ಗೆ ಏರು ಮಾರ ರಾಖಿ ಸಾವಂತ್ ಪ್ರಜ್ವಲ್ ಬನೊಂದಿಲ್ಲ ರಾಖಿ ಸಾವಂತ್ ಇರ್ನ ಅಕ್ಕನ ಸೋನ ಅಲ್ಪ ಡಿಲೀಟ್ ಮನ್ಪು ಬ್ಲಾಕ್ ಮನ್ಪು ಅಲ್ಲೇನು ಕಂಪೇರ್ ಮನ್ಪುಜಿ ಅಲ್ನಾತ್ ಚೀಪ್ ದಾಲ ನಮ್ಮದಲ್ಲ ಇಜ್ಜ ಗೊತ್ತಾಂಡ. ಕಂಗ್ರ್ಯಾಚುಲೇಷನ್ ದೀಪಶ್ರೀ ದುರ್ಗಪ್ರಸಾದ್ ಅತ್ತ ಎಡ್ಡೆಡ್ಲ ಪಂದು ಪೇರು ರಾಖಿ ಸಾವಂತಂದು ಆಂಡ ಎಂಕ ಅಲ್ಲಿನ ಕಂಪೇರ್ ಮನ್ಪುಜಿ ಯಾನೆ ಗೊತ್ತಾಂಡ ಈರು ಎಡ್ಡೆಡ್ ಪಂಡಲ್ಲ ಯಾನೆ ಏನನ್ನ ಏರೆಗ್ಲ ಏನು ಕಂಪೇರ್ ಮನ್ಪುಜಿ ಎಂಕ್ಲನೇ ವೇಡ್ ಎಂಕ್ಲು ಬೆಸ್ಟ್ ಇಲ್ಲ ಏರ್ಲ ಕಂಪೇರ್ ಮನ್ಪೇರಲ್ಲಿ ಯಾನು ಮಲ್ತೊಂದುಲ್ಲೆ ಮ್ಯಾಮ್ 369 ಓಕೆ ಡಿಯರ್ ಆಲ್ ದ ಬೆಸ್ಟ್ ಓಕೆ. ಅಕ್ಷತಾ ಹಾಯ್ ಅಕ್ಕ ಯಾನಿತ್ತೆ ಜಾಯಿನ್ ಆಯ್ನಿ ಎಂಕ್ ನೆಟ್ವರ್ಕ್ ಇಜ್ಜಾಂಡು ಡ್ರೆಸ್ದ ಪ್ರೈಸ್ ಎಕ್ಸಾಕ್ಟ್ಲಿ 3999 ವಿನ್ನರ್ ದೀಪಶ್ರೀ ದುರ್ಗಾ ಪ್ರಸಾದ್ ಪಂಪಿನಾರು ವಿನ್ನಯರ್. ಬಕದಾದ ವಿಶೇಷಗಳು ಹಾಯ್ ರೇರ್ ಆರ್ಟ್ಸ್ ಹಿಯರ್ ಹಾಯ್ ಸರ್ಪ್ರೈಸ್ ಬಬಲ್ ಟೀ ಹಾಯ್ ಅಕ್ಕ ಅಂದ್ಬಾರ್ದು ಹಾಯ್ ಜಯಲಕ್ಷ್ಮಿ ತುಲೆ ಯಾನೆ ಪ್ರತಿವರೆಗೆ ಪನ್ಪಿನಿ ತ್ಯಾಯೊಂಜಿ ಬತ್ತದ ಪಣ್ಣದು ಪೋಯತ ಆಗ್ಲ ಪನ್ಪಿನಿ ನಿನ್ನ ಅಮ್ಮನ ಬೇತಗ್ಲೆ ಕಂಪೇರ್ ಮನ್ಪನ ಇಜ್ಜತ ಅಮ್ಮನೆತ ಸೊ ಏರೆಗೆ ಕಂಪೇರ್ ಮನ್ಪೆರ ಬಲ್ಲಿ ಅಕ್ಲನೇ ವೇಟ್ ಅಕುಲು ನಂಬರ್ 1 ಉಪ್ಪೇರು ಎಂಕಿ ಯಾನೇ ಬೆಸ್ಟ್ ಯಾನೇನು ನನ್ನ ಏರೆಗ್ಲೆ ನಾನು ಕಂಪೇರ್ ಮನ್ಪೂಜೆ ಅನ್ನು. ಸೌಮ್ಯ ಮಿಥುನ್ ಹಾಯ್ ಮ್ಯಾಮ್ ಗಾಡ್ ಬ್ಲೆಸ್ ಯು ಥ್ಯಾಂಕ್ ಯು ಡಿಯರ್ ಥ್ಯಾಂಕ್ ಯು. ಕುಟ್ಲಾ ಬಿರುವಾಸ್ ಹಾಯ್ ಎಂಚೊಲ್ಲೇರಿ ಅಮ್ಮ ಇತ್ತೆ ಅಮ್ಮ ಎಂಚೊಲ್ಲೇರು ದಾದ ಆಪರೇಷನ್ ಪುರಾಂಡ ಎಂಚಿನಾಂಡು ಬಕ ಇರು ಪಣ್ಣ ಎಲ್ಲ ಆಪರೇಷನ್ ಓಕೆ ಒಂದು ಅಲ್ಪದಲ್ಲ ಕಾಡದಲ್ಲ ಮಲ್ದಾರ ಮೇಡಮ್ ಆಪ್ ಬಹುತ್ ಕ್ಯೂಟ್ ಹೋ ನೀನಾ ರಾಡ್ರಿಗಸ್ ಥ್ಯಾಂಕ್ ಯು ಡಿಯರ್ ಥ್ಯಾಂಕ್ ಯು. ದೀಕ್ಷಿತಾ ಹಾಯ್ ಬಕ ಪಲ್ನೆ ದಾದ ವಿಶೇಷ ಇಚ್ಚಿದ ಬಕ ನಿಕ್ಲಿಗೆ ಸಜೆಸ್ಟ್ ಮಂದಿರಿ ಎನ್ನಲ ಯಾನ ಇತ್ತೊಂಜಿ ಪನ್ಪಿನಿ ಎನ್ನಲ ಒಂಜಿ ಅಮ್ಮಗು ಯೂಟ್ರಸ್ ಕ್ಯಾನ್ಸರ್ ಅದಿತ್ತು 3rd ಸ್ಟೇಜ್ ಇಡಿತ್ತೀರ ಅಮ್ಮ ಓಕೆ. ಸೊ ಜ್ಯೋತಿ ದಲ್ಪ ಒಂಜಿ ಹಾಸ್ಪಿಟಲ್ ಉಂಡತ ಕ್ಯಾನ್ಸರ್ದ ಅಲ್ಪ ಎನ್ನ ಅಮ್ಮ ಅಡ್ಮಿಟ್ ಆದಿತ್ತೀರು ಈ ಕಂಡೀಷನ್ ಆಂಡಲ ಐಟು 3rd ಗಾನಾಗ ಅವು ಪುಣ್ಣು ಒಂದು ಪನ್ಪೆರದ ಪುಣ್ಣು ಕಾಣಂದು ಕಿನ್ನಿದಿ ಒಂದು ಪೂಪಿನ್ಗೆ ಎಂಕ್ಲೆ ಗೊತ್ತು ಜನ ಅಮ್ಮ ಪಂತಿಲ್ನ ಇಜ್ಜಿ ಅಮ್ಮ ಅವಲ ಅವತ್ತಂದು ಎಜುಕೇಟೆಡ್ ಇತ್ತಿನ ಅಮ್ಮ ಎಂಕ್ಲೆಗೆ ಒಂಜಿ ಹಿಂಟೆಲ್ಲ ಕೊಡ್ದಿಜ್ಜಾನು ಓಕೆ. ಸೊ ಮಾತ ಲೇಡೀಸ್ ಆಫ್ಟರ್ 50 ಹಿಡ್ದು ಬಕ್ಕ ಒಂದು ಪಂಡ ನಿಕ್ಲಿಗ ನೆಟ್ ಇಚ್ಚಿನ ಮನ್ಪಿನ ಈಗ ವೈಟ್ ಡಿಸ್ಚಾರ್ಜ್ ಪೂರ ಜಾಸ್ತಿ ಫೋನ್ ಇತ್ತು ನಾನು ಡಾಕ್ಟ್ರನ್ನ ಕನ್ಸಲ್ಟ್ ಅಲ್ಲಿ ಅಮ್ಮಗೆ ಲಂಚಿನ ಹತ್ತೀನಿ ಕೇರ್ಲೆಸ್ ಮಂತೊಂದು ಇತ್ತೀರಿ. ಸೊ ಯೂಟ್ರಸ್ ಕ್ಯಾನ್ಸರ್ ಅದು ಅಮ್ಮನ ಡೆತ್ ಅಂದು ಕೇರ್ಲೆಸ್ ಇಡು. ತನು ಶೆಟ್ಟಿ ಮ್ಯಾಮ್ ಚಾಣೆ ಚಾಪುರ ಆದ ಕಲ್ತೀನಿ ಐಕೋಸ್ಕರ ದಿನ ಹೋದ ಹಾಗೆ ನೀವು ಕ್ಯೂಟ್ ಕಾಣ್ತಿದ್ದೀರಿ ಅಕ್ಕ ಆದರೂ ನನಗೆ ಅಕ್ಷರದ ಮನೋದಲ್ಲಿ ದಿನ ನಾನು ಸಪ್ರಾಗಿ ಕಾಣಬೇಕು ಹಾಗೆ. ಸುಜಾತ ಮೋಹನ್ ಮ್ಯಾಮ್ ಎಂಚೊಲ್ಲರು ಸೌಖ್ಯ ಸುಜಾತ ಮೋಹನ್ ಇರೇ ಒಂಜಿ ಕಂಗ್ರ್ಯಾಚುಲೇಷನ್ ಒನ್ಸ್ ಅಗೇನ್ ತೂಲೆ ಮೆರ್ನ ಒಂಜಿ ಬ್ಯೂಟಿಫುಲ್ ಒಂಜಿ ಕಮ್ಯುನಿಟಿ ಪೋಸ್ಟ್ ಒಂಜಿ ಫೀಡ್ಬ್ಯಾಕ್ ಪಾಡ್ದೆ ಮೇರೆಂಡ್ ಒಂಜಿ ಸ್ವಿಚ್ ಬೋರ್ಡ್ ಹೀಲಿಂಗ್ ಕೊಡದೆ ತೊಂದಿತ್ತೀರಿ ಮೇರ್ನ ಮಗನಾಲ ಪ್ರೋಗ್ರೆಸ್ ಆತನ ಅಂಚನೆ ಮೇರೊಂಜಿ ಪೊಸತ್ ಇಲ್ಲ ಕಟ್ಟ ಒಂದಿಲ್ಲ ತುಲೆ ಸುಜಾತ ಮೋಹನ್ ಬತ್ತಿರ್ತುಲೆ ಅರ್ನನೆ ಗೋಡ್ಯಾನ ಕಮ್ಯುನಿಟಿ ಪೋಸ್ಟ್ ಪಾಡ್ದಿತ್ತೀನಿ. ಪೂಜೆ ಭಂಡಾರಿ ಇರ್ಕೋರ್ನ ಸ್ವಿಚ್ ಬೋರ್ಡ್ ಮಲ್ಪೆರೆ ಫೋನಾಗ ಇರ್ನ ಲೈವ್ ಮ್ಯಾಮ್ ಓ ಅಂಚನ. ರಂಜನಿ ಶೆಟ್ಟಿ ಎನ್ನ ಮಗ ಕುಂಜಿ ಎಟ್ಟೆ ಜಾಬ್ ಆವಡು ಯಾನ 369 ಮಲ್ದೆ ಏತು ಸಮಯ ರಂಜನಿ ಶೆಟ್ಟಿ ಮಂತದ. ಸೌಮ್ಯ ಮಿಥುನ್ ಮ್ಯಾಮ್ ಎನ್ನ ಪಪ್ಪಗ್ಲ ಕ್ಯಾನ್ಸರ್ ಲಾಸ್ಟ್ ಸ್ಟೇಜ್ ಅಂದ ಐಟು ದಾದ ಎಂಕ್ ದಾಲ ಪಂಡ್ರಾಪ್ ಜಾಂಡ ಹೋಪ್ಸ್ ದಿಯೋನಲ್ಲಿ ಪಾಸಿಟಿವ್ ಅದು ಹೋಪ್ಸ್ ದಿಲೆ. ಜಯಶ್ರೀ ಹಾಯ್
ಅರುಣ ಶೆಟ್ಟಿ ಸೂಪರ್ ತೋಜು ಸರ್. ಥ್ಯಾಂಕ್ ಯು ಡಿಯರ್, ಥ್ಯಾಂಕ್ ಯು. ಅರುಣ ಶೆಟ್ಟಿನ ಬಗ್ಗೆ ಪನೋಡಾಣ. ಅರುಣ ಶೆಟ್ಟಿ ಥ್ಯಾಂಕ್ ಯು ಸೋ ಮಚ್. ಇರೆಗ್ ಲೈವ್ದ ಮುಖಾಂತರ ಪಾಪ ಎನ್ನೊಂಜಿ ಪ್ರತಿವರೆಗ್ಲ ಶೇರ್ ಮಲ್ದೇರು ಅಂಚೆನೊಂಜಿ ಪಾಪ ಫೇಸ್ಬುಕ್ ಕೊಡ್ಲ ಎನ್ನೊಂಜಿ ಯೂಟ್ಯೂಬ್ದ ಲಿಂಕ್ ಶೇರ್ ಮಂತೊಂದು ಪೇರು. ಥ್ಯಾಂಕ್ ಯು ಸೋ ಮಚ್ ಅರುಣ. ಇರೇನ ನೆರ್ಪುನ ವೀಡಿಯೋ ಲೈಕ್ ಆಪುಂಡು, ನಾರ್ಮಲ್ ವೀಡಿಯೋಲ ದೀಪಶ್ರೀ ಥ್ಯಾಂಕ್ ಯು ಸೋ ಮಚ್. ಒಂಜಿ ಮಂತಾಂಡೆ ದಾದ ಗೊತ್ತನೆ ಡಿಸಪಾಯಿಂಟ್ ಅವಚ್ಚಿ ಎಡ್ಡೆ ಪಾಸಿಟಿವ್ ಅದು ಎನ್ನದು ಮನ್ಪುಲಿ ರಡ್ಡನೆ ಪಂಡ ಈ ರೆಂಡ ಪರ್ಸನಲಿ ಅದು ಸ್ವಿಚ್ ಬೋರ್ಡ್ ದೆತ್ತೊಂದರೆ ಪಲ್ಲೆಗೆ ನಕ್ಕುಲ್ BM ಉಡುಪಿ ಎಂದು ಪಾಡ್ದಿರು. ಹಾಯ್ ಪೂಜಾ ಭಂಡಾರಿ ಅಪ್ಪಗ ಅನ್ಪೋದು ಬರ್ತೆ ಮತ್ತೆ. ಓಕೆ ಡಿಯರ್ ಪೂಜಾ, ಬಾಯ್ ಟೇಕ್ ಕೇರ್. ಎನ್ನ ನೆರ್ಪುನ ತೂದು ಎನ್ನ ಕಣ್ಣಲ್ಲ ಮಗೆ ಬನ್ನೊಂದಿಲ್ಲ ಇರಿಗೆ ನೆರ್ಪುನನೇ ಆಂಡದ್ದು. ರಂಜನಿ ಶೆಟ್ಟಿ ಈ ರೆಂಡ ಪರ್ಸ್ನಲ್ ಅದು ಸ್ವಿಚ್ ಬೋರ್ಡ್ ಹೀಲಿಂಗ್ ಕೊಡೋದು ದೆತ್ತೊಂದು ಜರತೆ ಅಂಚದು ಅವು ಎಂಕುಲು ಪರ್ಸ್ನಲಿ ಅದು ದೆತ್ತುಕೊರ್ನಾಗ ಎಂಕ್ಲ ಮೆಥಡ್ ಬೇತೇನೆ ಉಪ್ಪುಂಡು ಪಂದು ಗೊಪ್ಪಿನ. ಸೊ ಪರ್ಸ್ನಲಿ ಅದು ಇರಿಗೆ ಚಾರ್ಜಸ್ ಉಪ್ಪುಂಡು ಅದೆಲ್ಲ ಫ್ರೀ ಪೂಜಿ. ಪರ್ಸ್ನಲಿ ಅದು ಬತ್ತದ ಕೇಳ್ನೇರು ನಮಗೆ ಖಂಡಿತವಾದಲ್ಲ ಏನಾಯ್ತು ಮೆಥಡ್ ಪಂದು ಗೊಪ್ಪೆ ಯೂಶ್ವಲೈಸ್ ಮನ್ಪೆರಪ್ಪುಂಡು, ಇಂಟೆನ್ಷನ್ ಸೆಟ್ ಮನ್ಪೆರಪ್ಪುಂಡು ಅಂಚ. ನಮಸ್ಕಾರ ಪೂಜಾರ್ಲೆ ನಮಸ್ಕಾರ. ಇಜ್ಜಿ ಮ್ಯಾಮ್ ಇರು ಪಾತೇನ ಕೇಂದ್ರ ಒಂಜಿ ಪೊರ್ಲು ಎನ್ನ ಕಂಡನಿಲ್ಲ ಎನ್ನ ಮಗೆಲ ಕೊಡೆ ನೆರೊಂದಿತ್ತೀರಿ ಅನ್ನ ಕೊಡೆ ನೆರಿಯತೆ ಅನ್ನ ಬೆಚ್ಚಾಪುಂಡು ಮಾರೆ ಕೆಲದ ಪುರ ಉಣ್ಣತ ಕೆಲದಕ್ಕೂ ದಾದ ಗೊತ್ತುಂಡ ನಮ್ಮ ಇಂಪ್ರೆಷನ್ ಹಾಳು ಮನ್ಪೆರ ಬರ್ಪಿನಿ. ಜಯ ಚೇತು ಹಾಯ್. ನೆರಡದ ವೀಡಿಯೋ ಏಪ ಬರ್ ಹೆಂಗ ಮೂಲೊಂಜಿ ನೆರ್ರೆ ಬಿಡು ಪೂಜಾರದ ಮಾರೆ ಅವು ಒಂಜಿ ಕಷ್ಟ. ಇತ್ತೆ ಹೆಂಗ ಪುದರೆ ಎಂಜಿನವು ಕಿತ್ತೂರ ರಾಣಿ ಚೆನ್ನಮ್ಮ ಒನಕೆ ಬಾಯಿ ಏನ ಓಬವ್ ನೆರ್ಪುನ ಜನಕ್ಲೆಗೆ ಖುಷಿ ಆಪುಣ್ಣ ಆಂಡ ಇಲ್ಲದಕ್ಲೆಗೆ ಕಿರಿಕಿರಿ ಆಪುಣ್ಣ ಎಲ್ಲದಕ್ಕೂ ಪನ್ಪೇರು ನಿಮಗೆ. ಓಕೆ ಡಿಯರ್ ಸಪ್ನ ಬಾಯ್ ಟೇಕ್ ಕೇರ್. ದಾದ ಗೊತ್ತುನೆ ಇಲ್ಲಡು ಪನ್ಪೇರು ಏಪಲ ನೆರೊಂದಿತ್ತು ನಾಡ ಜನಕುಲು ಒಂದು ಮನ್ಪೇರು ಸ್ನೇಕ್ ಓಬೋ ಪಂಡದಾದ ಗೊತ್ತಿನ ಕೆಲದಕ್ಲೆ ಇಷ್ಟ ಆಗ್ಬಿಡು ಮಾತೇನ ಕೆಲದಕ್ಕಲು ಇನ್ಸ್ಟಾಗ್ರಾಮ್ ಮೆಸೇಜ್ ಪಾಡುವಿರು ದಾದ ಗೊತ್ತಿನ ಮೇಡಮ್ ಇರ್ನೊಂಜಿ ಡೇರಿಂಗ್ ತುದು ಎಂಕ್ಲಿಗ್ಲ ಡೇರಿಂಗ್ ಬರ್ಪುಂಡು ಎಂಕ್ಲಿ ಒಂಜಿ ಆಫೀಸರ್ ಕೆಲದಕ್ಕಲು ಬೊಲ್ಚ ಒಂದು ಉಪ್ಪೇರು ಇರ್ನೊಂಜಿ ಡೇರಿಂಗ್ ತುದು ಎಂಕ್ಲಿಗ್ಲ ಎತ್ತಿ ಧೈರ್ಯ ಹೊಟ್ಟು ಎದುರು ಪಾತಿರ ಕೆಲದಕ್ಕಲು ಪಾಪ ಅವು ಮಾತುಕಡೆ ಇಟ್ಲು ಎತ್ತಿ ನನಗೆ ಕೊಲೀಗ್ಸ್ ನಕ್ಲಿಗೆ ಒಂಥರ ಟಾರ್ಗೆಟ್ ರೀಚ್ ಅನ್ನಪ್ಪ ಇಂಚೆಂಚಿ ಉಪ್ಪುಣದ ಕಾರು ಒಯ್ಪುನ ಉಪ್ಪುಂಡು ಅಪ್ಪಗ ಒಂದು ಮನ್ಪೇರು ಇತ್ತೆ ಎದುರು ಥರ ಪಾತಿರು ಇವ್ರಿಗೆ ಖುಷಿ ಅಣಕ್ಕೆ ಎಂದು ಆನಂದಕ್ಕೆ. ಹಾಯ್ ಕುಡ್ಲರಾಣಿ ಎಂಚಲ್ಲ ಸೌಖ್ಯ ಕೀರ್ತನ ನೆರುಚಿ ಮ್ಯಾಮ್ ಅಕ್ಲೆನ ಆತೆ ಯೋಗಿತೆ ಬಂದು ಅಂದು ಡಿಯರ್ ಎಂಕ್ ದಾದ ಅನ್ಪುನು ಹೊರ ಮನಿಪ್ಪನೆ ಕುಲ್ಲು ಎನ್ನು ಬೊಕ ನಮ್ಮ ಪರ್ಸ್ನಲ್ ಲೈಫ್ಗೆ ಎಫೆಕ್ಟ್ ಆಪುಂಡು ದಾಗಂದು ಪನ್ನಾಗ ಎಂಕ್ ಯಾನು ವಾದಿನ ಒಂಜಿ ನೆರೊಂದುಪ್ಪೆ ಆನೆ ಎನ್ನೆಲ್ಲ ಒಂಥರ ಲೋ ಫೀಲ್ ಮಂತೊಂದುಪ್ಪೆ. ಶಿಲ್ಪಾ ಮ್ಯಾಮ್ ಐ ಆಮ್ ಶಿಲ್ಪಾ, ಐ ಆಮ್ ಎ MBA ಸ್ಟೂಡೆಂಟ್ ಫ್ರಮ್ St. Agnes College. ಲಾಸ್ಟ್ ಟೈಮ್ ಏರೇನು ತೂದು ಪಾತಿರಿ ಅಂದು ನೆಟ ಪರಚಿ ಕೀರ್ತನ ಪ್ರವೀಣ್ ಅಂದು ದಯಗಂದು ಪನ್ನಾಗ ದಾದ ಗೊತ್ತನೆ ನಮ್ಮನ ಪಣ್ಣ ನಮ್ಮ ಒಂಜಿ ಬ್ಯಾಡ್ ಇಂಪ್ರೆಷನ್ ಮಲ್ಪರೆ ಪೂರ ಪಬ್ಲಿಕ್ ಎದುರು ತುಲೆ ಈ ಪೊಂಜು ಇಂಚೆ ನೆರ್ಪುನೊಂದು ಕೆಲವುದ ಯಾನೊಂಜಿ ಜಸ್ಟ್ ಒಂಜಿ ಉದಾಹರಣೆ ಕೊಡ್ತೀನಿ. ಒಂಜಿ ತಾರ ಈ ಪಿದೈಡು ಭಯಂಕರ ರಫ್ ಉಪ್ಪುಂಡು ಗಟ್ಟಿ ಉಪ್ಪುಂಡು ಆಂಡ ಉಲೈಡು ಸ್ವೀಟ್ ಉಪ್ಪುಂಡು ಜನಕ್ಕುಲು ಎನ್ನ ನೆರಪಿನ ನೆರಡಿಗು ಈ ಪೊಂಜಿ ಪಂಡ ಎನ್ನ ಪರ್ಸ್ನಲಿ ಅದು ಗೊತ್ತು ಪೂಜಾಕ್ಲೆ ಈ ಪೊಂಜಿ ಬಜಿ ತೂಟ ಎಂದಿನ್ಮೇರು ಗೊತ್ತಾನ ಎನನು ಸರಿ ಅರ್ಥ ಮಂತಂದಿನಕ್ಕಲು ಮೇರು ಬಡ ನೆರ್ಪೇರು ಮೇರೆ ಕೋಪನಾಗ ಬಕ್ಕ ಮನಿಪತ್ತೆ ಆಗ್ತೀರಿ ನಂಚ. ನಿಮ್ಮದು ಕನ್ನಡ ತುಂಬ ಕ್ಯೂಟು, ನನಗೆ ತುಳು ಅರ್ಥ ಆಗಲ್ಲ ಬಟ್ ಮಾತನಾಡಲಿಕ್ಕೆ ಬರಲ್ಲ ಅಷ್ಟೇ. ಓಕೆ ಅರ್ಥ ಆಗ್ತದಲ್ಲ ತುಳು ಅರ್ಥ ಆಗ್ತದಲ್ಲ ಐತೆ ನಿಕುಲು ಪಲ್ಲೆ ಮೇರೆ ಕನ್ನಡ ಬತ್ತೆ ನಿಂಗೆ ನೆನಪಾಂಡೆ ನಿಕುಲು ಎನ್ನ ಈ ಚಾನಲ್ ತುಳು ಬಕ್ಕ ಕನ್ನಡ ಮಿಕ್ಸ್ ದೆತ್ತೊಂಡೆ ರೆಡಿ ಇಲ್ಲರ ಅತ್ತು ತುಳು ಏಮನ್ಪಡ ಎಂಚ ಅಂದ ಪಲ್ಲೆ ಭಾರಿ ತೆಲಿಕೆ ಈಗಿನ ಮ್ಯಾಮ್ ಗಿರ್ನ ಹಸ್ಬೆಂಡ್ನ ಮಿತ್ತು ಪೋಂದುಂಡು ಮಾರು ಎನ್ನ ಇಲ್ಲು ಪೂರ ಪಂಡ್ರೆ ಅಲ್ಲೇ ಬರ್ಸ ಬರ್ಪಿನಿ ಕುಂಟುದ ಸ್ಟ್ಯಾಂಡ್ ಉಲಾಯ್ ದೀಪಿನೆಡ್ಡೆ ನಾಂದು ಗಾಳಿ ಬರೋಂದುಂಡು
ದಾನ ಅವಡು ಇರೇನ ಬ್ಲಾಗ್ಗೆ ತೂಯರ ಖುಷಿ ಅಪ್ಪುಂಡು ಪೂಜಾ ಪಕ್ಕ ಒಂಜಿ ನೆನಪಾಂಡು ಎಂಕ್ ಇರ್ನ ಸ್ವಿಚ್ ವರ್ಡ್ ಒಂಜಿ ಟೈಮ್ಸ್ ಬರೆಯರೆ ಅವು ಬುಕ್ ಖಾಲಿ ಆಂಡು ಕುಡಂಜಿ ಹೊಸತು ಬುಕ್ ಬರೆಯಲಿ ಸ್ವಿಚ್ ವರ್ಡ್ ಶೈಲಜಾ ದೇವಡಿಗೆ ಹಾಯ್ ನಮಗೆ ಗಾಳಿ ಇಂಚಿ ನಮಗೆ ಸೋನು ಬರ ಇಂಚಿ ಬಲ್ಲ ಅಂದ ಆಯ್ಕೆ ಒಂಜಿ ಹೆಲ್ಪ್ ಮಾಡ್ಬೋದು ಏನು ನೆಟ್ಟೇನೆ ಸೈಡ್ ಇದಿಲ್ಲ ಸ್ಟ್ಯಾಂಡು ಮುಲ್ಪ ಗಾಳಿ ಬರ ಸ್ಟಾರ್ಟ್ ಆಡು ಸೋನು ಬರ ಹಂಚಿಡು ಬಲ್ಲ ಹಂಚಿಡು ಅರಳು ಬೀಜ ಒಂದು ಅಂಚಿಡು ದೀತು ನೆಟ್ಟೆತ್ತನತ ಅಂಚಿಡ ಯಾವ ಅಲ್ಪನೆ ದೀಲಿ ನನ್ನ ಇಂಚಿದ ಡೋರ್ ಪಾಡು ನನ್ನ ಅರಳು ಬೀಜ ಅವನು ಗ್ಲಾಸ್ ಒಯ್ಪು ಸೋನಿಗೆ ಎಕ್ಸಾಮ್ ನಡ್ತೊಂದುಂಡು ಮಾನಸ ಸಾಲಿಯನ್ ಹಾಯ್ ಮ್ಯಾಮ್ ಐ ಲೈಕ್ ಯುವರ್ ಬೋಲ್ಡ್ನೆಸ್ ಥ್ಯಾಂಕ್ ಯು ಡಿಯರ್ ಥ್ಯಾಂಕ್ ಯು ಅಕ್ಕ ಇರು ಸ್ಟ್ರೈಟ್ ಫಾರ್ವರ್ಡ್ ಪರ್ಸನ್ ದ್ಯಾಟ್ಸ್ ರಿಯಲಿ ಗುಡ್ ಥ್ಯಾಂಕ್ ಯು ಡಿಯರ್ ಭೂಮಿಕಾ ಮೂಲು ಬಡ್ಸ ಬರ್ತಂದು ಹೆಂಗೆ ಮಿತ್ ಫಾಸ್ಟ್ ಪೋನು ಹಾಯ್ ಸೋನು ಅಲ್ಲ ಸೋನುಗೆ ಹಾಯ್ ಪನೊಂದುಲ್ಲೇರು ಆಲ್ ದ ಬೆಸ್ಟ್ ಸೋನುಗೆ ಆಲ್ ದ ಬೆಸ್ಟ್ ಪನೊಂದುಲ್ಲೇರು ಪುನೀತ್ ರಾಜ್ ಬಿಜ್ಜುಗ್ಲ ಹಾಯ್ ಬನ್ನಿಗೆ ಬಿಜ್ಜುಲ ಸೋನುಲ ಕಮ್ಮಿ ಮರ್ಪಿನಿ ಹಾಯ್ ಮ್ಯಾಮ್ ಫಾಸ್ಟ್ ಪೋನುಂಡು ಮೆಸೇಜ್ ಮ್ಯಾಮ್ ಎಂಕಿತ್ ನಾ ಹಸ್ಬೆಂಡ್ನ ಇಲ್ಲಡೆ ಫೋನಾಗ ಹೆಲ್ಮೆಟ್ ಪಾಡೊಂದು ಪೋಪಿನ ಸೀನ್ ಗಮ್ಮತ್ ಅಂಚತೆ ದೇ ಈರಿಗೆ ಇಲ್ಲಾರ್ದು ಪಿದೆ ಬರದೆ ಅಪ್ಪ ಹೆಲ್ಮೆಟ್ ಮಾಡೋದು ಬರದೆ ಅವ ಖುಷಿ ಆಗುನ್ಗೆ ಅವ ಅಂಚೇರಿ ಯಾನು ಬೆಂಗಲ್ಲಿ ಮೆಸೇಜ್ ಮಾಡ್ಕೊಂಡು ಡ್ಯಾನ್ಸ್ ಎನ್ನ ಡ್ಯಾನ್ಸ್ ದುಪ್ಪೇರಿಗೆ ಬೆರಿ ಅಯ್ಯೋ ಬೆರಿ ಪೋನುಂಡು ಕಮೆಂಟ್ಸ್ ಸುಜಾತ ಬನೊಂದುಲ್ಲೇರಿ ಎನ್ನ ಹಸ್ಬೆಂಡ್ಲ ಇರ್ನ ಬ್ಲಾಗ್ಸ್ ದುಪ್ಪೇರಿ ಥ್ಯಾಂಕ್ ಯು ಡಿಯರ್ ಥ್ಯಾಂಕ್ ಯು ಸುಜಾತ ಮೋಹನ್ ಮಸ್ತ್ ವಿಜೇತ ಪೂಜಾರಿ ಮ್ಯಾಮ್ ಇನಿ ಪಾಡ್ದಿನ ಲಿಪ್ಸ್ಟಿಕ್ ಶೇಡ್ ಮಸ್ತ್ ಶೋಕುಂಡು ಒಂದು ಏನು ಆಲ್ರೆಡಿ ಪಂತೆತ್ತ ಒಂದು ಎಂಚಿನ ಫೇಸಸ್ ಕೆನಡದಾಕಲ ನೆತ್ತೊಂದು ಆ್ಯಡೆಲ್ಲ ಕೊಡ್ದಿತ್ತೆ ನಾವು ಶಾರ್ಟ್ಸ್ ಉಂಡು ತುಲೆ ಫೇಸಸ್ ಕೆನಡ ಪಂಪಿನ ಒಂದು ಆ್ಯಪ್ ಉಂಡತ್ತ ಐಟ್ ಪೋದು ಶೇಡ್ಸ್ ನಾಡಲಿ ನಾನು ಬೊಡಿತೆ ನಾನು ಕೂಡ ನೀವು ಬ್ಲಾಗ್ ಪನ್ಪೇನ ಆಯ್ತಾ ಶೇಡ್ಸ್ದ ಒಂದು ಹಾಯ್ ಸೋನು ಹಾಯ್ ಬಿಜ್ಜು ನಾ ಅರುಣ ಪನೊಂದಿಲ್ಲ ಹಾಯ್ ಎಂದು ಬಲ್ಲೆ ಸಾರಿ ಅಂಕ್ ಇಂದಿನ ವೈಬ್ ಇದ್ದು ತನು ಹಿರೇನ ಪಾತೆರ ಮಸ್ತ್ ಕೊರ್ಲು ಥ್ಯಾಂಕ್ ಯು ಅಲ್ಲ ಹಾಯ್ ಇಂದು ಬಂದಮೇಲೆ ಮಕ್ಕಳು ಒಂಜಿ ಅವು ಹೆಂಜಿನ ಬಂದ್ಬಿನಿ ಎಲ್ಲಿ ಬತ್ತಿಲ್ಲ ಗೊರ ಬರ್ಪಿನಿ ಹೋಗ್ಪಿನಿ ಒಂದಿಟ್ಲ ವ್ಲಾಗ್ ಅಂಚೆನ ಅನ್ಪಿ ಕಾರ್ತಿಕ್ ಬಲ್ಪ ಹಾಯ್ ಕುಡ್ಲದಕ್ಕೂ ಜೋರಕ್ಕೆ ಅಲ್ಲ ಕರೆಕ್ಟ್ ಬಂದಿರು ಕುಡ್ಲದಕ್ಕೂ ಜೋರು ಚಿಂಕಿ ಇರ್ನ ಬ್ಲಾಗ್ಸ್ ನಾನೆಲ್ಲ ಎಟ್ಟೆ ಒಪ್ಕೊಂಡು ಇರು ಡ್ಯಾನ್ಸ್ಲ ಥ್ಯಾಂಕ್ ಯು ಡಿಯರ್ ಒಂಜಿ ಏರ್ ನನ್ನ ರಿವ್ಯೂಗೆ ಪೋತುನು ಏರ್ ಬಿಜ್ಜು ಒಂದು ಮಂತೊಂದುಲ್ಲನ ಹ್ಯಾಂಡಲ್ ಮಂತೊಂದುಲ್ಲನ ಎಂಚ ಹಾಕೊಂಡು ಕಾಲೇಜ್ ಹಾಕ್ಲಿ ಜಾಲಿ ಹಾಕೊಂಡು ಇತ್ತೆ ಹೊಸತ್ ಫ್ರೆಂಡ್ಸ್ ಆತ ಅಂಚ ಪಾಪ ಸೆಟ್ ಆಯಿರೋಕ್ಲು ಬೆಸ್ಟ್ ಬ್ಲಾಗ್ ಥ್ಯಾಂಕ್ ಯು ಅಂಚೆನೆ ಬತ್ತಿನಕ್ಲು ಒಂಜಿ ಟುಕ್ಕು ಸಬ್ಸ್ಕ್ರೈಬ್ ಅನ್ಬುಲೆ ವ್ಯೂಸ್ ಅಲಕ್ಕ ಡೌನ್ ಆತುಂಡು ಬಕ್ಕ ಎಂಜಿನ ಗೊತ್ತಿನ ಜನಕ್ಲೆ ಪೆಟ್ಟುದನೇ ತೂಯರ ಇಂಟ್ರೆಸ್ಟ್ ಮಾರೆ ಜನಕ್ಲೆ ನಾನು ಪೆಟ್ಟುದನೇ ಸೀನು ತೂಯರ ಇಷ್ಟಪಡುವಿರ ಅಂದು ಜನಕ್ಲಿಗೆ ಇಂಚೆ ಓಡ್ಚಿದೋಜು ಪೆಟ್ಟು ಕಾಂಟ್ರವರ್ಸಿ ಯಾನು ಯೋಗಿತ್ ಸಚಿನ್ ಫ್ರಾಮ್ ಬೆಂಗ್ರೆ ಯಾನು ಹಿರೇನ ಡ್ಯಾನ್ಸ್ದ ಮಲ್ಲ ಥ್ಯಾಂಕ್ ಯು ಯೋಗಿತಾ ಪ್ರಮೀಳಾ ಹಾಯ್ ಲೈಕ್ ಕೊರ್ನ ಒಂದು ಈರೊಂಜಿ ಸಬ್ಸ್ಕ್ರೈಬ್ಲ ಮನ್ಪುಲೆ ಆನಂದರೇ ಇಂಚೊಲ್ಲರು ಮ್ಯಾಮ್ ಇರು ಖುಷಿ ಬೋಳರು ಸೌಖ್ಯ ತೂಯರ ನಿಕ್ಲು ಏರ್ ವಿನ್ನರ್ ಅಂದು ತೂಯರ ಖುಷಿ ನಂಜಿ ಪೂರಮೇಟು ಪೋಯರ ಬುಡ್ಜ ಅವು ಒಂದು ಕರೆಕ್ಟ್ ದಯಗಂದು ಪನ್ನಗ ಯಾನೊಂಜಿ ಎಕ್ಸಾಂಪಲ್ ಕೊರ್ಪೆ ನಿಕ್ಲು ಪಾಡದಿ ಪೋಲೆ ಕಾಮೆಂಟ್ಸ್ ಯಾರು ತೂಪ್ಯಾನ ಅವಳುಗಳೇ ಇವು ಓದೋಂದಿರ್ಲೇರು ಕಾಮೆಂಟ್ಸ್ ಯಾನ ತುಳುಟು ಯಾನ ನಮ್ಮ ಒಂಜಿ ಇನ್ಸ್ಟಾಗ್ರಾಮ್ನ ತುಳುಟೆ ಮಂತೊಂದುಲ್ಲ ತಾಯಿಗೆ ಏರ್ಲ ಸಪೋರ್ಟ್ ಇಜ್ಜೇರು ಫಸ್ಟ್ ಆಫ್ ಆಲ್ ಅವೇ ಒಂಜಿ ವೀಡಿಯೋ ನಾನು ಫೇಸ್ಬುಕ್ ಬಂದ್ಪುನಾಗ ಹೈಯೆಸ್ಟ್ ಜನ ಪಾಪ ಕನ್ನಡದಕ್ಕೂ ಸಪೋರ್ಟ್ ಮಂತೊಂದುಲ್ಲೇರು
ದಾಯಗಂದು ಪನಗ ತುಳು ತಕ್ಲೆ ಪ್ರೋಗ್ರೆಸ್ ಆಪಿನ ಇಷ್ಟನೇ ಇಜ್ಜಿ ತೋಜೋಡು ಎನ್ನ ಲೆಕ್ಕದ ಪ್ರಕಾರ ಒಂಜಿ ಸಪೋರ್ಟ್ ಮನ್ಪುಲೆ ತಾ ನಿಕ್ಲೆಗೆ ತುಲೆ ಕೆಲದಕ್ಲೆಗೆ ಉಪಯೋಗಲ ಬೋಡು ಮ್ಯಾಮ್ ಎಂಕ್ಲೆ ಸ್ವಿಚ್ ವರ್ಡ್ ಹೀಲಿಂಗ್ ಕೋಡ್ ಕೊರ್ಲೆ ಅಂತ ಪನ್ಪೇರು ಎನ್ನ ಐಡಿ ಫಾಲೋ ಕೊರ್ದು ಉಪ್ಪುಜೇರು ಇನ್ಸ್ಟಾಗ್ರಾಮ್ದ ಹಣೆ ಬರ ಪನ್ಪಿನ ಯಾನು ತುಕ ಮುಕ್ಕಲು ಒಂಜಿ ಪಾಪ ಬತ್ತ ಕೇಂದ್ರ ತುಕ ಎನ್ನ ಒಂಜಿ ಐಡಿ ಫಾಲೋ ಮಲ್ದೇರ ತೂಪಿನಿ ಇನ್ಸ್ಟಾಗ್ರಾಮ್ ಐಡಿ ಫಾಲೋ ಕೊರ್ದು ಉಪ್ಪುಜೇರು ಮ್ಯಾಮ್ ಎಂಕ್ ಒಂಜಿ ಫ್ರೀ ಒಂಜಿ ಪಂದು ಕೊರ್ಲೆ ಅಂಚ ವೀರಭದ್ರ ಹಿರೇಮಠ ಹೌ ಆರ್ ಯು ಐ ಆಮ್ ಫೈನ್ ಥ್ಯಾಂಕ್ ಯು ತನು ಶೆಟ್ಟಿ ಬೋತ್ ಲ್ಯಾಂಗ್ವೇಜ್ ಮಲ್ಪುಲೆ ಮ್ಯಾಮ್ ಅಂದ ಅವೇ ಯಾನಿತ್ತೆ ಅವೇನೇ ತೂಪಿನಿ ಐರಿನ್ ವಾಚಿಂಗ್ ಫ್ರಮ್ ದುಬೈ ಹಾಯ್ ನಾನು ಗೊತ್ತುನ ಪೂರೆಲ್ಲ ಸಪೋರ್ಟ್ ಮಂತು ನಾಡ ಅವು ಉಂದಾಪುನ ಕೆಲದಕ್ಕಳು ತುಳು ತಕ್ಲೆಗೆ ದಾಯಗ ಹೆಂಗು ಗೊತ್ತುಜ್ಜಿ ದಾದ ಮೆಂಟಾಲಿಟಿ ಉಂಡು ಆಂಡ ಪೂರೆಲ್ಲ ಒಂಜಿ ಎಡ್ಡೆ ರೀತಿಡು ಒಂಜಿ ಸಪೋರ್ಟ್ ಮಂತು ನಾಡ ಕೆಲದಕ್ಲೆ ಏನು ಗೊತ್ತುನ ಪಾರ್ಶಿಯಾಲಿಟಿ ಎನ್ನ ಫೇವ್ರೆಟ್ ಮೇ ಆಂಡ ಐತ ಪಿರಿಯಡ್ ಎಂಕ್ಲು ಒಂಜಿ ವರ್ಕ್ ಮನ್ಪುನ ಆತೊಂಜಿ ಹೇಟ್ ಕಮೆಂಟ್ಸ್ ದೇತೋನ ಊರಲ್ಲ ದೇತೊಂದು ಒಂಜಿ ಫೇಸ್ ಬಂತದ್ದು ಬರ್ಪಿರದ ಮಾತೊಂಜಿ ಯೂಟ್ಯೂಬರ್ ನಕ್ಲಿಗೆ ಒಂಜಿ ರಿಯಲಿ ನಾನು ಹ್ಯಾಟ್ಸಪ್ ಮನ್ಪೆ ಆತೊಂಜಿ ಹೇಟ್ ಕಮೆಂಟ್ಸ್ ಬಕ್ಕೊಂಜಿ ವೀಡಿಯೋ ರೆಕಾರ್ಡ್ ಮನ್ಪುನ ಎಡಿಟಿಂಗ್ ಮನ್ಪುನ ಕೂಡ ಅವೇನೊಂಜಿ ಐಕೊಂಜಿ ಬರ್ಪಿನ ಕಮೆಂಟ್ಸ್ನ ಓದು ನಾನು ನಿಜವಾಗ್ಲೂ ಉಂಡತ ಅವೊಂಜಿ ಐತಾತ್ ಮಲ್ಲ ಸಾಧನೆ ಓಲೇಜ್ ಮಾತ ಎಲ್ಲಿ ಅವಡು ಮಲ್ಲ ಅವಡು ಮಾತ ಯೂಟ್ಯೂಬರ್ ನಕ್ಲಿಗೆ ಎನ್ನೊಂಜಿ ರಿಯಲಿ ಹ್ಯಾಟ್ಸಪ್ ಒಂದು ಮನ್ಪೆ ಮಲ್ಲ ಕ್ರಿಯೇಟರ್ ನಕ್ಲಿಗ್ಲ ಅದೇ ವರ್ಕ್ ಉಪ್ಪುಂಡು ಯೂಟ್ಯೂಬ್ ರೆಕಾರ್ಡ್ ಮನ್ಪುಡು ಎಡಿಟಿಂಗ್ ಮನ್ಪುಡು ಕುಲ್ಲುಡು ಪತ್ತೋಡು ಕಮೆಂಟ್ಸ್ನ ಬೋಡು ಚಾಂದಿ ನಾನು ಕೇನೋಡು ಪತ್ತೋಡು ಸೊ ರಡ್ಡು ಜನಕ್ಲ ಒಂದು ಏನು ಹ್ಯಾಟ್ಸಪ್ ಮನ್ಪೆ ಕೆಲದಕ್ಲೆ ಪಾಪ ಏತೇ ಎಡೆಡ್ಡೆ ಕಂಟೆಂಟ್ ಉಪ್ಪುಂಡು ಆಂಡ ಆಕಲ ಒಂಜಿ ತೂಪುನ ಜನ ಇಜ್ಜೇರು ಅಂಚೆ ಪುರ ಮಸ್ತ್ ಇಂಚ ಉಂಡು ಆದ ಪಂಡ್ರೆಲ್ಲ ಆಪುಜಿ ಗೊತ್ತಾಂಡ ಮಸ್ತ್ ಪಾರ್ಶಿಯಾಲಿಟಿ ಮನ್ಪುವೆರು ಥ್ಯಾಂಕ್ ಯು ಏಪಲ ಖುಷಿ ಟುಕ್ಲೆ ಹಾಯ್ ಹೌ ಆರ್ ಯು ಲುಕಿಂಗ್ ಗಾರ್ಜಿಯಸ್ ಟುಡೇ ಗಾಡ್ ಥ್ಯಾಂಕ್ ಯು ಬ್ರೇಸಿ ಅಂದು ಮೇಡಮ್ ಬ್ಯಾಡ್ ಕಮೆಂಟ್ ಜಾಸ್ತಿ ಲೈವ್ ಮಲ್ಪೆರ್ಲ ಪುರ್ಸೊತ್ತಿಜ್ಜಿ ಮಾರಿಲು ಒಲ್ಪುಪ್ಪು ಹೌದಾ ಈರ್ದಾದ ಗೊತ್ತುಂಡೆ ಅಕ್ಕನ ಏರಾಣಲ್ಲ ಒಂಜಿ ಈರೆಗೆ ಒಂಜಿ ಬ್ಯಾಡ್ ಕಮೆಂಟ್ ಪಾಡ್ನ ನಲ್ಪ ಆಪ್ಷನ್ ಉಂಡತ್ತೆ ದೆತ್ತು ಬ್ಲಾಕ್ ಇಲ್ಲಿ ಆತೆ ನಮ್ಮದಾಲ ಬ್ಯಾಡ್ ಪಂಡದಂದೆ ವೇಸ್ಟ್ ಅವು ಪಂಡ ಇತ್ತೆ ಯಾನ ಕೋಡೆ ಪುರ ನೆರ್ತದ ದಯಾಗಂದ ಪನ್ನಗ ತೂಲೆ ನಮ್ಮ ಎನರ್ಜಿ ವೇಸ್ಟ್ ಆಪಿನಿ ದಯಾಗಂದ ಪನ್ನ ಕೆಲದ ದಾದ ಗೊತ್ತುನ ನಮ್ಮನ್ನು ವಿಲನ್ಲಕ ತೂಪೆರಗಂದೇ ಕೆಲದ ಕೊಲ್ಚಾರ ಬರ್ಪ ಅಂಚ ಶೈಲಶ್ರೀ ಹಾಯ್ ಹಲೋ ಫ್ರಮ್ ಬೋಸ್ಟನ್ USA ಕೀಪ್ ರಾಕಿಂಗ್ ಥ್ಯಾಂಕ್ ಯು ಶೈಲಶ್ರೀ ಥ್ಯಾಂಕ್ ಯು ಸೋ ಮಚ್ ಚಿಂಕಿ ಅಮ್ಮ ಇರ್ನ ಡ್ಯಾನ್ಸ್ ತೂರಿ ಅಲ್ಲ ಎನ್ನಮ್ಮ ಕಿರಿಕಿರಿ ಮನ್ಪಲೆ ಅಮ್ಮಲ್ನ ಡ್ಯಾನ್ಸ್ ಮನ್ಪಲೆ ಅಂಚ ಸೊ ಯಾನು ವೀಡಿಯೋ ಇಡೆಗೆ ಎಂಡ್ ಮನ್ಪಡ ಅಂದು ಒಂಜಿ 10 ನಿಮಿಷ ಕೊಲ್ವೇನು ಬಕ ವೀಡಿಯೋ ಎಂಡ್ ಮನ್ಪೊಂದುಲ್ಲೇನು ದಯಾಗಂದು ಪನ್ನಗ ಎನ್ನುತ್ತೆ ಒಂಜಿ ಟಾಪಿಕ್ ಉಂಡು ಅವು ಆಂಡ ಎಲ್ಲ ವೀಡಿಯೋ ಅನ್ಪೆ ಎನ್ನೊಂಜಿ ಕುಜಲೊಂಜಿ ಬಾಯಿಗೆ ಬರೋದು ಮಾರೆ ಗಾಳಿ ಬರ್ತದೆ ಎಂಕೊಂಜಿ ಬಾರಿ ಒಂಜಿ ಬೇಜಾರಣ್ಣ ಎನ್ನೊಂಜಿ ಪಾಲಿಸಿ ಹೋಲ್ಡರ್ ಒಂಜಿ ಬರ್ತದೆ ಎಂಕ್ ಇಂಚೆ ಒಂಜಿ ಮ್ಯಾಟ್ರ್ ಪಂಡರು ತುಲೆ ಕೆಲದಕ್ಕಲು ಕುಲೊಂದಿನಡಿಗೆ ಪೂರ ಅವಡು ಅಕ್ಲಿಗೆ ಪೂರ ಲಾಭಲ ಮುಕ್ಲಿಗೆ ಕುಲೊಂದಿನಡಿಗೆ ಅವಡು ಸೊ ಎಂಕೊಂಜಿ ಕೋಡೆತ್ತು ಮುರಣಿ ಮಂಗಳವಾರ ಒಂಜಿ ನ್ಯೂಸ್ ಬರ್ತೇನೆ ಎನ್ನೊಂಜಿ ಪಾಲಿಸಿ ಹೋಲ್ಡರ್ನ ಅವಿಯಾನು ದೆಪ್ಪೆ ನಾನು ಖಂಡಿತವಾದ್ಲ ಬ್ಲಾಗ್ ಮುಖಾಂತರ ದೆಪ್ಪು ದಯಪಣ್ಣ ಅವೇನ ಏರು ಎಂಕ್ ಅಡ್ಡಕಾರ್ದು ಏರು ಬರೋದಿಲ್ಲೇರು ಎನ್ನ LIC ಒಂಜಿ ಮ್ಯಾಟ್ರಿ ಅನ್ ಪನ್ಪಿನಿ ಎನ್ನೊಂಜಿ ವರ್ಕ್ ಗೊಂಜಿ ಅಡ್ಡ ಕೊರೊಂದುಲ್ಲೇರು ಬಕ ಅಕ್ಲನೇ ಬಂಜಿ ಜಿಂಜಾರ ಬರೋದಿಲ್ಲೇರು ತುಲ ಖಂಡಿತವಾದ್ಲ ಏನು ಗುರುವಾರದ ದಿನ ಅನ್ ಪನ್ಪಿನಿ ಅಕ್ಲು ಖಂಡಿತವಾದ್ಲ ಉದ್ಧಾರ ಆಪುಜೇರು ಏರ್ನಲ್ಲ ಬಂಜಿಗೆ ಹಾಕುದು ಪೋಯರ ಬಲ್ಲಿ ಅಕ್ಲು ಎನ್ನ ಪಾಲಿಸಿ ಹೋಲ್ಡರ್ಗು ದಾದ ಪಂತಿರು ದಾದ ವಿಷಯ ಪಣ್ಣದು ಎಲ್ಲದ ಈ ಬ್ಲಾಗ್ ಬರ್ಕೊಂಡು ಖಂಡಿತವಾದ್ಲ ಏನಾಯ್ತ ಮ್ಯಾಟ್ರ್ ದೆಪ್ಪೇನೆ ಆಲೆನ್ನ ಎಂಕ್ ಏರು ಮಂತೊಂದುಲ್ಲ ಅಡ್ಡಕಾರ ದೀವೊಂದುಲ್ಲ ಎನ್ನ ಬೇಲೆದೆಟ್ಟು ಆಲು ತೂಚಿನಲ್ಲ ಅಲ್ಲಿಗೆ ಈ ಒಂಜಿ ಮ್ಯಾಟ್ರು ಅಲ್ಲಿಗೆ ಪೋಡೆ ದಯಪಣ್ಣ ಬಕ್ಕಗ ಪೋಡಿಡೋಕ್ಲು ಎಲ್ಲ ಏನ ಐತ ಬಗ್ಗೆ ನೆಟೆ ಅನ್ ಪನ್ಪುಜನ್ ದಯಪಣ್ಣ ಪಾಪ ಎತೋ ಜನ ಪಾಪ ಖುಷಿಟ್ಟು ಬರ್ಪೇರು ನೇರ ಪ್ರಸಾರ ತೂಜಾರೆ ಪಣ್ಣದು ಅಂಚ ತುಲೆ ಯಾನು ಎನ್ನ ಜೀವಮಾನುಡು ಸತ್ಯ ಮನ್ಪೇನು ಏರಗಳು ಒಂಜಿ ಹೆಜ್ಜೆ ಯಾನು ಏರಗಳು ಅನ್ಯಾಯ ಮನ್ಪೇರು ಕೂಪುಜಿ ಏನಾರು ತಾಂಡ ಯಾನು ಮಾತ ಜನಕ್ಕೆ ಹೆಲ್ಪ್ ಮನ್ಪೆ ಓಕೆ ಆಂಡ ದಾದ ಗೊತ್ತನೆ ಜನಕ್ಲಿಗೆ ನಮ್ಮ ಒಂಥರ ಎಡ್ಡೆ ಡ್ರೆಸ್ಸಿಂಗ್ ಮನ್ಪೆರೆಜ್ಜಿ ಎಡ್ಡೆ ಒಂಜಿ ಹಾರ್ಡ್ ವರ್ಕ್ ಮನ್ಪೆರೆಜ್ಜಿ ಏನೊಂದು ಎಡ್ಡೆ ಒಂಜಿ ವರ್ಕ್ ಮಂತು ನಿತ್ತಿನ ಪ್ಲೇಸ್ ಇರ್ತೆ ಅನ್ನು ಬೇತೆ ಕಡೆಗೆ ಟ್ರಾನ್ಸ್ಫರ್ ಆತೆ ಓಕೆ ಸೊ ನಮ್ಮ ಒಂಜಿ ಅಚೀವ್ಮೆಂಟ್ ತೂಯರ ಒಂದೇ ಕೆಲವು ಅಡ್ಡಕಾರ್ದು ದೀಪನಕ್ಕಲ ಬರ್ಪೇರು ಬೊಕ ಎಂಕು ತುಲೆ ಜವಾಬ್ದಾರಿ ಜಾಸ್ತಿ ಉಂಡು ಯಾಂದಲ ಟೈಮ್ ಉಂಡು ಪಂಡದು ಕಣ್ಣನಿಗೆ ಅಂತ ಪಾಡಿರಂದು ಜಾಲಿ ಮಂತದಲ್ಲ ಕುಲ್ಲುನ ಪೊಂಜು ಅತ್ತೆ ಅನ್ನು ಓಕೆ ಯಾನು ಬೆಂದು ತಿನ್ಪೇನೆ ಅನ್ನ ಹಾರ್ಡ್ ವರ್ಕ್ ಮನ್ಪೆ ಅಂಡ ಎಂಕ್ ಮುರಣಿ ಮಂಗಳವಾರದ ದಿಂಚಿ ಮೈಂಡ್ ಒಂಥರ ಇಂಚಿಂಚ ಅವನುಂಡು ಸೊ ಯಾನು ಆ ಮ್ಯಾಟ್ರದ ಬಗ್ಗೆ ಎಲ್ಲೇನು
ಪನ್ಪೆನೆ ದಯಪಂಡ ಅಲ್ಲಿಗೆ ಎಂಕ್ ಏರ್ ಅಡ್ಡಕಾರದಿ ಏರ್ ಬೈದಲ್ಲ ಅಲ್ಲಿಗೆ ಎಲ್ಲದೊಂಜಿ ವ್ಲಾಗ್ ಏರಾಣಲ್ಲೊಂಜಿ ಎನ್ನೊಂಜಿ LIC ಪಾಲಿಸಿ ಹೋಲ್ಡರ್ ನಕಲು ಅತ್ತು ನನ್ನ ಎನ್ನ ಒಟ್ಟಿಗೆ ಇತ್ತಿನ ಕೊಲೀಗ್ಸ್ ನಕಲು ಅಲ್ಲಿಗೊಂಜಿ ಎಲ್ಲದೊಂಜಿ ವ್ಲಾಗ್ನೊಂಜಿ ರೀಚ್ ಮನ್ಪಲಿ ಶೇರ್ ಮನ್ಪಲಿ ಓಕೆ ಮಸ್ತ್ ಜನ ಎನ್ನ ಪಾಲಿಸಿ ಹೋಲ್ಡರ್ ಉಳ್ಳೇರು ಏರೆಗ್ಲೊಂಡತ ಬಂಜಿಗೆ ಕಾರ್ ಹಾಕಿದ್ರೆ ಯಾನ್ ಕೋಡನಿ ಕಮ್ಯುನಿಟಿ ಕೋಡನೆ ಇನಿ ಅದ ಅದನ್ನು ಕಮ್ಯುನಿಟಿ ಪೋಸ್ಟರ್ ಪಾಡ್ದಿತ್ತೇನು ಒರಿಯಗೆ ದೊಂಕುದು ಎದುರುಪೋನ ಖಂಡಿತವಾಗ್ಲ ಮಿತ್ತು ಬರ್ಪುಜೇರು ಖಂಡಿತವಾಗ್ಲ ಏತೇ ಕಷ್ಟ ಬರೋಡು ಬಂಗ ಬತ್ತದ ಉಣ್ಮನ್ ಪಡತ ದಾಯಗ ಉರಿಯನ್ನು ಬಂಜಿಗೆ ಹಾಕುದು ಉಣ್ಮನ್ ಪೋಡು ಹೆಂಗೆ ನಿಜವಾಗ್ಲ ಮಸ್ತ್ ಉಂಡು ಎಲ್ಲ ಪನ್ಪ್ಯಾನು ಎಲ್ಲ ಏನು ಉಂಡತ ಎನ್ನ ಒಂಜಿ ಎಲ್ಲದೊಂಜಿ ಒಂದಕ್ಕೆ ದಾದ ಪನ್ಪಿನಿ ಎನ್ನೊಂಜಿ ಹೆಂಗೆ ಪಂಡ್ರಾಪುಜಿ ಹೆಂಗೆ ರೌದ್ರವತಾರ ಬರ್ರೆಲ್ಲವೆ ಹೆಂಗೆ ದುಮ್ಮೆ ಸ್ಕ್ರಿಪ್ಟೆಡ್ ಪನ್ಪಿರಾಪುಜಿ ಹೆಂಗೆ ಗರ್ವೋಡು ಪಾತ್ರೆಲೆ ಅದು ನಾನು ಕೂಲಾದ ಪಾತ್ರೆಲು ದಯಪಂಡ ಹೆಂಗೆ ಜಾಸ್ತಿ ಯೂಟ್ಯೂಬ್ ನೆರ್ರೆ ಪುಡೊಂದಿಜ್ಜಿ ಎನ್ನ ಮಲ್ಲ ಮಗನ ಲೆಕ್ಚರ್ಸ್ ನಕುಲ್ಲ ತೂಪೇರು ಎನ್ನ ಈ ಒಂಜಿ ಯೂಟ್ಯೂಬ್ ಇನ್ಸ್ಟಾಗ್ರಾಮ್ ಅಡ್ಲೊಲ್ಲೇರು ಆಯ್ನ ಲೆಕ್ಚರ್ಸ್ ಬೊಕ್ಕ ಇಂಬೆನ ಎಲ್ಲಿ ಮಗನೆಲ್ಲ ಲೆಕ್ಚರ್ ಒಂದು ತೂ ಒಂದು ಉಪ್ಪೇರು ಓಕೆ ಸೊ ರಡ್ಡು ಜೋಕುಲು ನನ್ನ ಹಾಕಲು ತೂ ಒಂದು ನಮ್ಮ ಒಂಥರ ಇಂಪ್ರೆಷನ್ ಹಾಳಾಪು ಗೊತ್ತಾಂಡ ನಮ್ಮ ನೆರೊಂದು ಪತ್ತೊಂದಿತ್ತು ನನ್ನ ಸ್ಟೂಡೆಂಟ್ಸ್ಗೆ ಎಫೆಕ್ಟ್ ಆಪುಂಡು ಅದಕ್ಕೋಸ್ಕರ ಮಾತ್ರ ಏನು ಬಕ್ಕಲ ಇಂಚೆ ಮಂತು ಕುಲ್ವೇನು ಜೋಕ್ಲೇನ ಮೋನೆ ತೂದು ಕುಟುಂಬದ ವಿಷಯ ಹತ್ತುಂದು ಅವು ಮೇರ ಆನಂದ ಬನ್ನೋದಿಲ್ಲ ಕುಟುಂಬದ ವಿಷಯ ಹತ್ತು ಎನ್ನ ಒಟ್ಟಿಗೆ ಬೆನ್ಪುನ ಅಲ್ಪ ಓರ್ತಿ ಎಂಕ ಅಡ್ಡಗಾರ ದೀತಲ್ಲ ಆ ಮ್ಯಾಟ್ರ್ ಪನ್ನೋಡಿ ಎಂಕು ಕುಟುಂಬದ ವಿಷಯ ಹತ್ತು ಮುಲ್ಪ ಮ್ಯಾಟ್ರ್ ಪತ್ತೇನೆ ಅಂತ ಏರೆಗ್ಲ ಬೆನ್ಪುನ ಅಲ್ಪುಂಡದ ಅಡ್ಡಗಾರ ದೀಯರ ಬಲ್ಲಿ ಗೊತ್ತಾನ ಎನ್ನ LIC ಏಜೆಂಟ್ ಎಂಕು ಒಡ್ತಿ ಅಡ್ಡಗಾರ ದೀತಲ್ಲ ಎನ್ನ ಪೂರ ಪಾಲಿಸಿ ಹೋಲ್ಡರ್ ನಕ್ಲಿ ನುಮ್ಮಂತು ಅವಳು ರೀಸೆಂಟ್ಲಿ ಪಂಡ ಆಲೊಂಜಿ ಬತ್ತದೊಂಜಿ 4-5 ವರ್ಷ ಆಯ್ನ ಮಾತ್ರ ಇಂಕುಲು 14 ವರ್ಷದ ಎಕ್ಸ್ಪೀರಿಯನ್ಸ್ ಇತ್ತಿನಕುಲು ಎಂಕ್ಲಿಗ ಮಕ್ಕಳು ಕುಲ್ತಿನಡೆಗೆ ಒಂಜಿ ಒರಿಯನ ಪಾಲಿಸಿನ ಒಯ್ಪೋಡು ಪಂಡ ಆಕಲ ಮೆಂಟಲಿಟಿ ಎಂಚೊಪ್ಪು ಎಂಕುಲು ಬಂಗ ಬಪ್ಪೂನು ಎಂಕುಲು ಮಕ್ಕಳು ಕುಲ್ಲುದು ತಿನ್ನೋಡೊಂದು ಪೂಜೆ ಬಂಡರ್ನ ಸ್ವಿಚ್ ಬೋರ್ಡ್ ಚಾಂಟ್ ಬಂದದಾಂಡ ಬಾಯ್ ಸುಜಾತ ಮೋಹನ್ ಅಂಚಪುರ ಅವು ಅಕ್ಕಲೇನು ಇದು ಮನ್ಪುನ ದಯಾಗಂದು ಪನಗ ನಮ್ಮ ಪ್ರತಿ ಒಂಜಿ ಎಟ್ಲ ಇದು ಮನ್ಪುನಗ ಜನಕ್ಲಿಗೆ ನಮ್ಮ ಮುಂದೆ ಗೊತ್ತಾಪುಜಿ ಜನಕ್ಲಿಗೆ ತೂಪಿನಕ್ಲಿಗೆ ಎಂಕ್ಲೊಂಜಿ ಜಾಲಿಡೊಂಜಿ ಮೇರೊಂಜಿ ಭಯಂಕರ ಬಿಂದಾಸುಲ್ಲೇರಿಯ ನಮ್ಮ ಪೂರಲ ಬುಡ್ದು ಕೊರ್ರೆ ಆಪುನ ಇಜ್ಜಾತ ಆ ಪೂರಗಡೆ ಇಟ್ಲ ಬೆನ್ಪುನಲ್ಲಿ ಉಪ್ಪಿರ ಐಕ ಅಕ್ಕಲ ಮಾರಿಲಿನ ಕಿರಿಕಿರಿಯ ಬೊಡ್ಚಿ ಬಂದು ಬೇತೆಗಡೆಕ್ಯಾನು ಟ್ರಾನ್ಸ್ಫರ್ ದಿತ್ತೊಂದಿನಿ ಮೊಕ್ಕಲ ಒಂದುವೇ ಬೊಡ್ಚಿ ಪಂಡ ಮೊಕ್ಕಲ ಸೊಡ್ಡು ನೆಂಕು ತೂಯರ ಎಂಕು ಸಪೋಸ್ ಎಂಕು ಒರಿಯ ರಾಯ್ಜಿನಾಂಡ ಏನಕಳ ದ್ವೇಷಲದಿ ಒಂಜೆ ರಿವೆಂಜ್ಲದಿ ಒಂಜೆ ತೀರಣ ಒಂಜೇ ಪೆಟ್ಟು ಪತ್ತದ ಕೆಪ್ತಂಡಿಗೆ ದರ್ಪುನ ಅದು ಕೆಪಾಸಿಟಿ ಎಂಕೊಂಡು ಒಂಜೇ ಪೆಟ್ಟು ದರ್ಪುವೇನು ಹೌದಾ ಆತ ಎಂಕ ಕೆಪಾಸಿಟಿ ಉಂಡು ಓಕೆ ಸೊ ಒರಿಯನ ಒಂಜಿ ಎಡ್ಡೆತನನು ಮಿಸ್ಯೂಸ್ ಮನ್ಪೆರಬಲ್ಲಿ ಏರೆ ಅವಡು ಏರೆಗೆ ಯಾನು ಪಾಪ ನಿಕ್ಲಿಗೆ ಹತ್ತು ಮನ್ಪಿನಿ ಅವು ತೋಂದಿತ್ತು ನಾಡ ಅಲ್ಲಿಗೆ ಮರ್ತಿಗ್ಲ ಗೊತ್ತಾವು ಓಕೆ ಸೊ ಆಲೊಂಜಿ ಮಂತಿನ ಮುಂದಿಟ್ಟು ಉನ್ನತ ಅಲ್ಲಿಗೆ ಸ್ಟ್ರೋಕ್ ಆದಿತ್ತು ಮೋನಿಂದ ಮುಂಚೆ ಆದಿತ್ತು ಪಂಡ್ರಲ್ಲಿ ಟಚ್ ಉಡ್ ಏರೆಗ್ಲ ಆಯರವಲ್ಲಿ ಬಗೆ ಮನೆರೆಗ್ಲ ಆಂಡ ಆಲು ಎಂಕ್ ಆ ಒಂಜಿ ಅನ್ಯ ಮನ್ಪುನೆಡು ತುಂಬೆ ಅಲ್ಲ ಮೋನೆ ಮುಂಚೆ ಆದಿತ್ತು ಸ್ಟ್ರೋಕ್ ಆದಿತ್ತು ಅವು ಮಂತಿನಗಳು ತಿನ್ಪೇರೆ ಅವು ಉಂಡತ ಗುಡ್ಡೆಗೂ ಗುಡ್ಡ ಅಡ್ಡೊಂಡುಗೆ ತರೆಕ ಮೈತಿನ ನೀರು ಕಾರಗ ಜಪ್ಪೊಡೆಗೆ ಸೋನು ಓದೊಂದಿಲ್ಲ ಹಂಚಿದರ ಮುಡುಲ್ಲಿ ಐಕ್ಯ ಜೋಕುಲು ಹಂಚಿಗೆ ಪೋತ ಥ್ಯಾಂಕ್ ಯು ತೃಪ್ತಿಗೆ ಗೊತ್ತನ್ನದ ತೃಪ್ತಿ ಎನ್ನ LIC ಇತ್ತಿನಾರತ ಒಂಜಿ ತೃಪ್ತಿ ಎಲ್ಲದ ವ್ಲಾಗ್ ಉಂಡತ ಏರನ್ನು ಗೊತ್ತಾದಕ್ಕು ಎಂಕ ಒಂಜಿ ವಾಟ್ಸಪ್ ಪಾಡಲೆ ಮೆಸೇಜ್ ಎಲ್ಲದೊಂಜಿ ವ್ಲಾಗ್ ಉಂಡತ ಎಂಕ ಅನ್ನ ನಂಬರ್ಲ ಗೊತ್ತುಜ್ಜಿ ದಾಲ ಗೊತ್ತುಜ್ಜಿ ಆಂಡ ಕೋಡೆಯನ್ನು ವೆಯ್ಟ್ ಮಾಡ್ತೊಂದಿತ್ತೆ ನಂಬರ್ಗೋಸ್ಕರ ಕೋಡೆ ಆನ್ ದ ಸ್ಪಾಟ್ ದೇಯ್ದುವೇನು ಗೊತ್ತಾಡ ರಡನೆ ಪಂಡ ಎನ್ನ ಎಲ್ಲದೊಂಜಿ ಬ್ಲಾಗ್ ಪೋಡಿ ಇಜಿನ ಆ್ಯಕ್ಷನ್ ದೆಪ್ಪೇನು ಎನ್ನ ಪಾಲಿಸಿ ಹೋಲ್ಡರ್ ನಕ್ಲೇನು ಪೂರ ಅಲ್ಪ ಪಾಪ ರಿನ್ಯೂವಲ್ಗೊಂದು ಬತ್ತಿನಕ್ಲೇನು ಪೂರ ಸರೆಂಡರ್ ಮನ್ಪೋನ್ಗೆ ಅವು ಇಂಚಿನ ಮರಲಲ್ಲಿಗೆ ಪಾಲಿಸಿ ಹೊಸತು ದೆತ್ತೊಂದು ಒಲ್ಲ ಪೋದ ನಟ್ಟದ ಅಬ್ಜ ಸಾಯಿ ತಿಲಕ್ ಹಾಯ್ ಅನ್ಯಾಯ ಮಲ್ತಿನಕ್ಲಿಗೆ ಪನ್ಪಿನ ಪನ್ನೋಡೆ ಬಾಯ್ ರಿತ್ವಿಕ್ ಬಾಯ್ ಅಂಚ ಇಂಗಿನ ಕಲ್ಲ ಹಾಯ್ ಅಕ್ಕ ಅಂತ ಪಾಡ್ದೆ ಬಾಯ್ ಮ್ಯಾಮ್ ಟೇಕ್ ಕೇರ್ ಓಕೆ ಬಾಯ್ ತೃಪ್ತಿ ಅನ್ನೊಟ್ಟಿಗೆ ಇತ್ತದ ಮಾರೈದಿ ತೃಪ್ತಿ ಅಪಗೆ ಇಜ್ಜಾಂಡಿಯ ಈ ಉಪ್ಪನಾಗ ಇಜ್ಜಾಂಡ ಅಲ್ಲ ಗೊತ್ತಾಂಡ ಈ ಅಲ್ಪದ ಬೇಲೆ ಬಿಡಿಬೇಕ ಬೆತ್ತಿನ ಒಂಜಿ
ಹಾಯ್ ಮ್ಯಾಮ್ ಲತಾ ಅಂದ ಪನಗುಲ್ಲೇರು ಹಾಯ್ ಅಂಚಪುರ ಕತೆ ಯಾನಂಜಿ ಓಕೆ ಆಫ್ಲೈನ್ ಅವಡ ಸೊ ಮಾತೆರೆಗ್ಲ ಒನ್ಸ್ ಅಗೇನ್ ಏರ್ ಮಾತ ಪಾರ್ಟಿಸಿಪೇಟ್ ಮಲ್ದಾರ ಅಕ್ಲೆ ಮಾತೆರೆಗ್ಲ ಲವ್ ಯು ಸೋ ಮಚ್ ನಿಕುಲಿ ಒಂದೇ ರೀತಿ ಕೊಂಚ ಸಪೋರ್ಟ್ ಮಂತೊಂದು ಪ್ಲೇ ಅಂಚೆನೆ ಒಂಜಿ ಎನ್ನೊಂಜಿ ಚಾನಲ್ ಸಬ್ಸ್ಕ್ರೈಬ್ ಮನ್ಪೆರ ಮಾದ ಪೂಚಿ ಅಂಚೆನೆ ನಿಕ್ಲೆಗ್ ಒಂಜಿ ಪೊಸತ್ ಆಂಡ ಎಲ್ಲ ಒಂಜಿ ನೆರ್ಪುನೆತ ನೆರಡದೆಡೆಟ್ ಬರಂದ ಹೆಂಗೆ ಸ್ವಿಚ್ ಬೋರ್ಡ್ ಏಲಿಂಗ್ ಕೊಡು ಅವು ನಿಕ್ಲೆಗ್ಲ ಉಪಯೋಗ ಇಜ್ಜಿ ಎಲ್ಲ ಒಂಜಿ ವ್ಲಾಗ್ ಬರೋದು ಅವು ಯಾನು ಏರಿಗೆ ದಾದ ಪಣ್ಣದ ಎಲ್ಲದೊಂಜಿ ವ್ಲಾಗ್ ಬರ್ಪುಂಡು ಮಸಾಲೆದಾರಿ ಓಕೆ ಸೊ ಮಾತೆರೆಗ್ಲ ಎಡ್ಡೆ ಅವಡು ಪಗೆಮನೆರೆಗ್ಲಗೆ ನಮ್ಮ ಎಡ್ಡೆ ನಟ್ಟೊಡಿಗೆ ಓಕೆ ಸೊ ಎಂಕೇರ್ ದಾದ ಮಂತನ ಅವು ಯಾನು ಕಣ್ಣೆದುಡು ತೂಪೆನೆ ಎಂಕ್ ಅಕ್ಲು ಮನ್ಪುನೆಡು ತುಂಬಿ ಅಕ್ಲು ತೋಜದು ಬರ್ಪುನ ಅವು ದಾಲ ಪನ್ನುಡು ಪಣ್ಣದು ದಾಲ ಇಜ್ಜಿ ರಡನೆ ಪಂಡ ಸಾಯಿಬಾಬಾನ ಭಕ್ತನಕ್ಲು ಏರೆಗ್ಲ ಅನ್ಯ ಮನ್ಪೆರೆ ಪೋಪುಜೇರಿ ಅನ್ಯ ಮನ್ಪೆರೆ ಭಕ್ತನಾಡಲ್ಲ ಅಕ್ಲಿಗೆ ಕುಡಂಜಮೇಟು ತಾಂಟದ ಊರುಂಡೆ ಓಕೆ ಯಾನ್ ಮಾತೆರೆಗ್ಲ ಪನ್ಪಿನಿ ಏರೆಗ್ಲ ಈವನ್ ನಿಕ್ಲೆಗ್ ಒಂಜಿ ಪಗೆಮೆನೆರು ಬತ್ತನಲ್ಲ ನಿಕ್ಲ ಇಲ್ಲ ಬಾಕಿಲ್ ಬತ್ತನಲ್ಲ ಒಂಜಿ ಗ್ಲಾಸ್ ನೀರು ಕೇನೆ ಅಕ್ಲೆ ಪರ್ರೆ ಅಕ್ಲ ನಂಜಿ ಅಕ್ಲೆನೆ ತಿನ್ಪಿನ ತಂದೆ ನಮಕ್ ಎದ್ದುದು ಅಕ್ಲೆ ದಾಲ ಆಪುಜಿ ಅಕ್ಲ ನಂಜಿ ಅಕ್ಲೆನೆ ತಿನ್ಪಿನಿ ಒಂಜಿ ವೇಳೆ ಉಂಡತ ಪಗೆಮೆನೆರು ಇಲ್ಲ ಬಾಕಿಲ್ ಬತ್ತನಲ್ಲ ಉಂಡತ ಪುರ್ಲ ಅಕ್ಲಿ ಒನಸು ಕೊರ್ತು ಕಡಪುರ್ಲಿ ನಿಕ್ಲೆಗ್ ದಾದ ಆಕುಲು ನೆಗೆಟಿವ್ ಎನ್ನದಿತ್ತ ಉಪ್ಪಡು ಅತನಾಡ ನಿಕ್ಲ ಮಿತ್ತು ದಾದಾಂಡಲ ಮಾಟ ಮಂತ್ರ ಮಂದದಿತ್ತು ನಾಡಲ್ಲ ಅವು ಅಕ್ಲೆಗೆ ರಿವರ್ಸ್ ದಾಗುಲು ಅಂದಾತ ತುಲೆ ನಿಕ್ಲೆಗೆ ಏರ್ಲ ನಿಕ್ಲ ಒಂಜಿ ಫ್ಯಾಮಿಲಿ ಇಡು ದಾದಾಂಡಲ ಒಂಜಿ ಮ್ಯಾಟರ್ ಉಪ್ಪು ಅತನಾಡ ನಿಕ್ಲೆನ್ ತೂ ಅಂದೆ ಆ ಒಂದು ಉಪ್ಪು ಅಪ್ಪ ಏರಾಣದ ದಾದಾಂಡಲ ಮಂತದಿತ್ತು ನಾನು ಪುರ್ಲುಡೆ ಒನಸಿಗೆ ಲಿಪ್ಪುಲಿ ಒಂಜಿ ನಿಲ್ಕೆ ಉನ್ಪಾಲೆ ಆಯ್ದ ಕಾಕಲ ನೆಗೆಟಿವ್ ಉಂಡತ ಆ ಎನರ್ಜಿ ಅಕ್ಲಿಗೆ ರಿವರ್ಸ್ ಹಾಕೊಂಡು ಅಂದ ಅತ್ತ ತುಲಿ ಒಂದು ಬರೆದೈತು ಖಂಡಿತವಾದ್ಲ ಅಕ್ಲಿಗೆ ಬರ್ಪುನಿ ತಿನ್ಪೋಡು ಅಕ್ಲಿಗೆ ನಿಕ್ಲೆ ನೇರು ಹೇಟ್ ಮನ್ಪೇರು ಅಕ್ಲಿಗೆ ತಿನ್ಪಾಲೆ ಉಕ್ಕ ಅಂಚ ಓಕೆ ಸೊ ಮಾತೆರೆಗ್ಲ ಎಡ್ಡೆವಾಡು ಯಾನ್ ವೀಡಿಯೋ ಎಡೆಗೆ ಎಂಡ್ ಮಂತೊಂದುಲ್ಲೆ ಒನ್ಸ್ ಅಗೇನ್ ಏರ್ ಮಾತ ಎನ್ನ ಯೂಟ್ಯೂಬ್ ಚಾನಲ್ ಸಬ್ಸ್ಕ್ರೈಬ್ ಮಲ್ದಜರು ಒಂಜಿ ಸಬ್ಸ್ಕ್ರೈಬ್ ಮನ್ಪುಲಿ ಅಂಚೆನೆ 369 ಟೆಕ್ನಿಕ್ ಕೊಡ್ತೇನಿ ಅಂಚೆನೆ ಒಂಜಿ 58 ಕೊಡಿ ಹೀಲಿಂಗ್ ಕೊಡು ಮಸ್ತ್ ಫೈನಾನ್ಷಿಯಲಿ ಮಸ್ತ್ ವೀಕ್ ಇತ್ತಿನಕ್ಲು ಒಂಜಿ ಅವೇನೊಂಜಿ ಲೆಫ್ಟ್ ಪಾರ್ಟ್ ದ ಬಾಡಿ ಬ್ಲೂ ಪೆನ್ನಡ್ ಬರೀಲೆ ಬಕ್ಕ ಶ್ರೀಮ್ ಒಂದು ಪಂದು ಕೊರಿಯೆ ಆಮೇಲೆ ಒಂಜಿ ಚಾಂಟಿಂಗ್ ಮನ್ಪುಲೆ ಓಕೆ ಸೊ ವೀಡಿಯೋ ಎಡೆಗೆ ಎಂಡ್ ಮಂತೊಂದುಲ್ಲೆ ಬಾಯ್ ಟೇಕ್ ಕೇರ್ ಆಲ್ ಆಫ್ ಯು ಓಕೆ ವೇಟ್ ಯಾನ್ ಮುಲ್ಪಡ್ದೆ ಬಾಯ್ ಟೇಕ್ ಕೇರ್ ಆಲ್ ಆಫ್ ಯು